ನಮ್ಮ ಮುರುಗೇಶನ ಫ್ರೆಂಡ್ನಗಳಿಗೆ ಪೂರ ನಮಸ್ಕಾರ. ನೆಕ್ಕಲ್ನ ಫ್ಯಾಮಿಲಿದ ಒಂಜಿ ಸಮಸ್ಯೆನ ಪರಿಹಾರ ಮಲ್ಪರೆ ಭಾರಿ ಸಮೃದ್ಧಿ ಹಿಡಿದಿಂಚಿ ಪ್ರಯತ್ನ ಮಲ್ತೊಂದುಲ್ಲೆ. ಇನಿ ಲಾಕ್ಡೌನ್ ಟೈಮ್ ಕೂಡ ನೆಕ್ಕಲ್ನ ಸಮಸ್ಯೆ ಆತಮಿ ಇನ್ನಿಲ್ಲ ನಾನು ಇಲ್ಲಾಗ ಬರ್ತದೆ ಕಡೆ ಅರ್ಧ ಗಂಟೆ ಮುಟ್ಟಿ ನಾನು ಪೊರ್ಂಬಿಯೇ ನೆಕ್ಕಲು ಬಾಯಿ ಬೆತ್ತಿಲಕ ಬಾತಿರಂದುಲ್ಲ. ಈ ಸಮಸ್ಯೆನ ಮಗಲ ಖಂಡನೆ ಬಿಡಿದಿನ ಲಡಾಯಿನ ಸರಿ ಮಲ್ಪರೆಗೆ ಇನಿ ಎನ್ನ ಫ್ರೆಂಡ್ ನಗುಲು ಅಲ್ಪ ಮುಲ್ಪ ವಾಟ್ಸಪ್ ಫೇಸ್ಬುಕ್ ಪೂರ ಕಡೆ ತೋದಿತ್ತು ನಗುಲು ಪೂರ ಎಂಕ ಐಡಿಯಾ ಕೊರೋಡು ಯಾನ್ ನಿಗುಲ್ ಪನ್ನೆವನು ಕರೆಕ್ಟ್ ಕೇಂದ್ ಯಾನ್ ಮಗಲಿಗೆ ಒಂಜಿ ಸೊಲ್ಯೂಷನ್ ಕೊರ್ಬಿ ಎಂಚ ಮಾರೆ ಅತ್ ಒಂದು ಅಗುಲು ಪಣ್ಯ ನಿಕ್ಕಿ ಕೇಳೋತ ಇದು ಎಂಕಲಗಿತ್ತೆ ಈ ನಾನು ಎಂಕಲೆ ತೀರ್ಮಾನ ಕೊರೋಡಾತೆ ಅವಿರ್ ಅವು ಎನ್ನ ಫ್ರೆಂಡ್ ಅವ್ರ ಸಾಫ್ಟ್ವೇರ್ ಕಂಪನಿ ಬೇಲೆ ಮೇಲೆ ತೋತಿರು ಇತ್ತೆ ಊರು ಬೋದೆ ತೋಟೆ ಇಲ್ಲಡದಿ ಇದು ಪುಡಪುಳ ಕೊಂಚ ಸಾಫ್ಟ್ವೇರ್ ರೆಡಿ ಮಲ್ತೊಂದುಲ್ಲ ತೋಟೆ ಅವಲೇ ದೀಪು ಬಟನ್ ಒತ್ತರಜಿ ಪುಡ ಇದು ಪೂರ ಸಾಫ್ಟ್ವೇರ್ ದಾಗಲೆಲ್ಲ ಲೆತ್ತಿದೆ ಒಂಜಿ ಅಜಿವಾಚಿ ಪಾದೆ ವಯಸ್ಸೊಂದು ಎನ್ಪ ಸೊನ್ಪ ವರ್ರಾನೆ ದೀಪುಲಕ್ಕೆ ಇಲ್ಲಾಡ್ಕೊಂತ ಮುಂಚೆ ಬಟನ್ ಒತ್ತುಂಟ ಡಮ್ ನಿಕ್ಕಿ ಬೆಡಿ ಮಾರ್ದ ಪೂರ ಈ ಸಲ ವಹಿಸೋನಲ್ಲ ಜಾತ್ರೆದ ಪೂರ ಇಲ್ಲಡೆಗುದನ್ನು ಡಿಮ್ಮು ಮರ್ಲೆ ಮರ್ರೆ ಈತ್ ಮಲ್ಲ ಬಿಸ್ನೆಸ್ ಸಾಫ್ಟ್ವೇರ್ ಕಂಪನಿದಾಗಲೇ ಎಂಕುಲ್ಲದೆ ಇನ್ನೊಂದು ಸೈಕಲ್ ಬೇಲೆ ಸೌಕರ್ಯ ಮಂದಿ ಗಾಲಿ ಬೆತ್ತರವಲ್ಲಿ ನಿಗಲ ಸಮಸ್ಯೆಗೆ ಯಾನ್ ಪರಿಹಾರ ಕೊರ್ಪೆ ಇದು ನನ್ನ ಫ್ರೆಂಡ್ ನಮ್ಗೆ ಕೊರ್ಪೇರು ನಾ ಇದಕ್ಕೆ ಬಾತಿರ ಬಲ್ಲಿ ಮನ್ಪೋಗ್ಲಿ ಎನ್ನ ತೀರ್ಮಾನ ಇಲ್ಲ ಕರೆ ಕೇಳಲೆ ಮಾರೆ ಎಂಗಲ ಸಮಸ್ಯೆ ಕೇಳಲೆ ಮಾರೆ ಈಗಲ ಸಮಸ್ಯೆ ಆ ಪುಂಜೋ ಬಂಜಿದುಲೆ ಕಿಟ್ಟಿದ್ದು ಮರಲೆ ಲೆಕ್ಕ ತೋಂದು ಎಂಚಿನ ಕಿಟ್ಟಿ ಬಂಜಿನಾಲಂದು ಪಂತತೆ ಅರ್ಥಾಪು ಸರಿ ಕಾತ್ಲ ಅರಿ ಕಂತು ಪಂಡ್ಲೆ ಒಂಚೂರು ಅಲ್ಲ ಅವಸ್ಥೆ ತುಲೆ ಎಂಕಲ್ಲ ಅಲ್ಲ ಮಾಸ್ಕ್ ಮಾಸ್ಕ್ ಉಂಟು ಮಾಸ್ಕ್ ಇತ್ತೆ ಒಂಜಿ ತುಲೆ ಮಾಸ್ಕ್ ಒಂಜಿ ನಮ್ಮ ಒಂಜಿ ಲೆಕ್ಕದ ಮಾಸ್ಕ್ ಇತ್ತೆ ನಮ್ಮ ಅವು ನಾರ್ಮಲಿ ನೈಟಿ ಪೂರ ಪಾಡ್ಬೇಡಪ್ಪ ಇಲ್ಲ ನೈಟಿ ಎತ್ತ ಪಾಡ್ನು ಯಾನ್ ಇರುಡ ಪಾತಿರ್ನು ಮಾರೆ ಇರುಡ ಪಾತಿರ್ ಒಂದು ಪೊಕ್ಕಡೆ ವೇಸ್ಟ್ ಆಮರು ಯಾನ್ ಪನ್ಪುನ ಏಕರ್ದ ಪಾತಿರ್ಯಾ ಇತ್ತೆ ನಮ್ಮ ಸೀರೆಗೊಂಜಿ ಬ್ಲೌಸ್ ಉಪ್ಪುಂಡು ಮ್ಯಾಚಿಂಗ್ ಅವು ನೆಟ್ಟ ಕೆಲವು ಚುಕ್ಕಿದ ನೈಟಿ ಬರು ಮುಲ್ಲೈನ ಬನ್ನಾಗ ಮೋಲ್ ಪನ್ಪುನು ಪೂರ ಸೀರೆಗ್ಲ ಮ್ಯಾಚಿಂಗ್ ಲೊಕ್ಕನಿ ಮಾಸ್ಕ್ ಮಾಡೋಡ್ಗೆ ಅರ್ಥ ಅಂಡಾಯ್ತು ನಿಕ್ಕದಾದ ಅನ್ಪರಿ ಮಾಸ್ಕ್ ಮ್ಯಾಚಿಂಗ್ ಬೋರ್ಡ್ ಪನ್ಪುನು ಫಂಕ್ಷನ್ ಬೋಡಿ ಮ್ಯಾಚಿಂಗ್ ನಿಗುಲ್ ಪ್ಯಾಂಟ್ ಶರ್ಟ್ ಮ್ಯಾಚಿಂಗ್ ಪಾಡು ಜರ ಅಂಚನೆ ಎಂಕಲ ಬೋಡಿ ತೂಕ ಇರ್ನ ಎಂಕಲ ಇನಿ ಸಮಸ್ಯೆ ಇರುತ್ತೆ ಇನ್ನ ಮಲ್ಪರ್ ಗೊತ್ತು ಏರ್ ಜನಕ್ಕೂ ಫೋನ್ ಮಲ್ಪೆ ಆ ಬುಡಿಜು ಇನ ಅನ್ಪುಡಿನ ಕೆಪ್ತಂಡೆಗಿನ ನೈಟಿ ಕೆಪ್ತಂಡೆಗಿನ ಅಲ್ಪುಡಿಗೆ ಜೀನ ಮಾರೆ ಬೇಡ ಏರ್ ಪಾತಿರ್ ಅಣ್ಣ ಇರ್ನ ಫೇಸ್ಬುಕ್ ಏರ್ಲ ಉಲ್ಲೇಡ ಬನ್ನೆನ್ನ ಒಂಜಿ ಕಂಪ್ಲೇಂಟ್ ಬೈದ ನಿಕಲ್ನ ಮಿತ್ತು ಏನಗೆ ಸೋಷಿಯಲ್ ಡಿಸ್ಟೆನ್ಸ್ ಟೈಮ್ ಉಂಡು ಈತ ಮುಟ್ಟ ಗುಳ್ರ ಬಲ್ಲಿತ್ತನಿಗೆ ಅಯ್ಯೋ ಮಾರೆ ಎಂಕಲ್ ಕಣ್ಣನೆ ಬಿಡದಿ ಮಾರೆ ಸೋಷಿಯಲ್ ಡಿಸ್ಟೆನ್ಸ್ ಮನ್ನಕ ಬಗ ಇಲ್ಲ ಮಾರ ಇಲ್ಲ ಅಡಿತ ಇಂಚ ಕುಲ್ಲುನದಿ ಸೋಷಿಯಲ್ ಡಿಸ್ಟೆನ್ಸ್ ನಿಗುಲನ ಬೆತೆ ಬೆತೆ ಕುಲ್ಲು ಎಂಕುಲು ಅದೇ ಅಂದ್ ಸೋಷಿಯಲ್ ಡಿಸ್ಟೆನ್ಸ್ ಗೆ ಅಕ್ಲು ಮುಟ್ಟ ಗುಲ್ದಿನಿಗೆ ಏನ ಸಾಪತ್ತಿ ಥ್ಯಾಂಕ್ ಯು ಎಂಕ್ನಗ ಎನ್ನನ್ನು ಪುಗರ್ರೆ ಬಲ್ಲಿ ಏನನ್ನ ಪುಗರ್ನ ಮುಗುಲಿ ನೀರು ಯಾನೆ ಒಟ್ಟು ಜನಲೆ ತಾತದ್ದು ಏನನ್ನ ಪುಗಾರ್ ಪೋವನ್ನು ಫೋನ್ ಬತ್ತನ್ ಅವು ಲೈಟ್ ಅಂಡ ನಿಕ್ಕು ಫೋನ್ ಬತ್ತನ್ ಫೋನ್ ಹೌದ ಇಂತ ಲೈಟ್ ಅವು ಆ ಒಂದು ಫೋನ್ ಬರ್ತದೆ ಆಂಬುಲೆನ್ಸ್ ಬತ್ತನೆ ನಾನು ಕೊನವರೆ ಯಾನಲ್ಲ ಮುಲು ಎಲೆಕ್ಟ್ರಿಷಿಯನ್ ಪ್ರಾಬ್ಲಮ್ ಉಂಟು ಫೋನ್ ಪಾತಿರ್ ಮಾರೆ ಹಲೋ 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 ಬಾತಿರ್ಲಿ ಬಾಯ್ಬಿಡ್ಲಿ ಬಾತಿರ್ಲಿ ಸರ್ ಪಾತಿರಂದಿಲ್ಲ ಅವು ಇಂಕೇನೊಂದುಂಡು ಹಲೋ ಏರಣ್ಣ ಅಂದೆ ಏರೋ ಓ ಕ್ಯೂ ಅಲ್ಲಿ ಮೀಟ್ ಮಾಡಿ ಸರಿ ಉಂಟು ಸರ್ ಸರಿ ಅಣ್ಣ ಹಲೋ ಆಜನ ಏರಿಗೆ ಆಜಂದ ಪೊಪ್ಪಗ ವ್ಯಾಲ್ಯೂಮ್ ಕನ್ವೆಂಪರ್ ಯಾನ್ ಎಕಾರ್ದಿಂಚ ಹಲೋ ಪನೊಂದುಲ್ಲ ಕೆಪ್ಪ ಕೇಂಜಿನಿ ಅಂದ ಸೈಪಿನ ಮೂಲು ನಾರಡ ಪಾತಿರ್ಲ ಇಂದು ಏರ್ ಪಾತಿರ್ ನೀರ್ ಬಂದೆ ಯಾನ್ ಪ್ರವೀಣ್ ಕೊಡಕಲ್ ದಾದ ಬನ್ನಿ ಮುರುಗೇಶ್ ಮುರುಗೇಶ್ ಹಲೋ ಮುರುಗೇಶ್ ಆಯ್ ಪಂಚಾಯತ್ಗೆ ಪಾತಿರ್ ಯಾಕೇನೊಂದಿಲ್ಲ ಇನ್ನೊಂದು ಈ ಪಾತಿರ್ ನೀವು ಕೂಲಂಕುಶೋಡು ಮಂಡ್ಯದ ಆಲೋಚನೆ ಮಾಡ್ತೊಂದಿಲ್ಲ ಕೆಪ್ಪನ್ ಕುಲ್ಲಂಡ ಈತೆ ಆಪಿ ನಿಕ್ಲೆಗಿನಿ ಬಯ್ಯಾಂಡಲ ತೀರ್ಮಾನ ತಿಕ್ಕುಜಿ ಅದು ಯಾಪನ್ ಬಗ್ಗೆ ಆ ಜನತೆ ಒಂಜಿ ರಪ್ಪ ಲಗುತುಂತ ಒಂಜಿ ರಡ್ಡು ನೆರ್ಲಿ ಈ ನಾನು ಗೊತ್ತಾ ಅಂತಲ್ಲಿ ನೆರ್ಲಿ ನಮೆ ಓ ಕೆಪ್ಪ ಡ್ಯಾ ಕುಲ್ದ ಮೀಡಿಯಾದ ಎದುರು ಡ್ಯಾ ಕುಲ್ದ ಏರೇನ್ ಲಾಗರ್ದ ಪರಿ ಕುಲ್ದಿನ ಅಲ್ಪ ಏರ್ನ ಕೆಪಿ ಕೂಡ ಪೆರ ನಿನ್ನ ಕೆಪಿಗೆ ಎನ್ನಗ ಪೊಂಜು ಕುಡೊಂಜಿ ಪೆದ್ದು ನಂದು ಅಭಿಮಾನಿ ದೇವರಿಗೆ ಮಂಡ್ಯ ಬಗ್ಗದಿ ನಮಸ್ಕಾರ ನಿರ್ಮಲ ಒಂಜೆ ಕುಮಾರ ನಿಗಲ್ನ ಈ
ಉತ್ಸಾಹದ ಪಾತೆರ ಏನು ನನಾತ್ ಬೇಲೆ ಮಲ್ಪರೆ ಎಂಕ್ ಶಕ್ತಿನ ಕೊರೊಂದುಂಡು ಇಂಚಿನ ಬೆರಿ ಬಿಡುದು ಪ್ರೋತ್ಸಾಹ ಮಲ್ಪಲಿ ಇನ್ನೇನು ಸುರುಟು ಇನ್ನೊಂದು ತೀರ್ಮಾನ ಕುಲ್ದೆ ಈ ತೀರ್ಮಾನ ನನ್ನ ರಾಜ್ಯ ರಾಷ್ಟ್ರ ಮಟ್ಟದ ಮುಟ್ಟ ಕೊನಪೆ ಇರ್ನ ಬೆರಿಸಾಯ ಇಂಚೆ ನಿಂಪಾಡು ಬೇ ಸೈಕಲ್ ಬ್ಯಾಲೆನ್ಸ್ ಟ್ಯೂಬ್ ಧರ್ತದೆ ಪ್ಲೇಟ್ ಬರ್ತದೆ ಬನ್ ಪುಣ್ಯಗಳಲ್ಲ ಬೇರೆ ಬೊಟ್ಟು ದತ್ತಿ ಈ ಜನಕ್ಕಿಂತ ಕೆಪ್ಟನ್ಡೆ ಬೊಟ್ಟೋಡು ಆಜಂತ ಕೆಪಿ ಸರ್ ಇದೀನಿ ಯಾನ್ ದಾದಂ ಪುಡಿ ಎಂಕಲ ಪಲ್ಲೆ ಎಂಕಲ ಎನ್ನ ಪಲ್ಲೆ ಎನ್ನ ಸಮಸ್ಯೆ ಆಗ ಪನ್ನೊಂದು ಪ್ಲೇ ಎಂಕಲ ಸಮಸ್ಯೆ ಪಲ್ಲೆ ಎಂಕಲ ಬಂದಿನಾಲು ಒಂದು ಕೊರೋನಾ ಇರೇಡ್ದು ಆಯ್ನೆ ಅವಳಿ ಅಂದ್ ಹಾಗೆ ಕೆಬಿಯಾನಲ್ಲಿ ಪನ್ನೆನ್ ಕೇನು ಈರು ಬುಲ್ತೊಂದಿಲ್ಲ ರತ್ತ ಮಾರ ಓ ಪಾತೆದಾರ ಇತ್ತ ನಿಕ್ಲ ಒಂಜಿ ಬೊಡೆದಿ ಪನ್ಪಿ ನೀರ್ ಬೇಲೆ ಪೋಡು ಅದೇ ಬೆಂತಿನ ಪೂಜಾರ ಅಂಚೆ ಅಂಚ ಅಂದ್ ಇತ ಕೊರೋನಾ ಇಜ್ಜನ್ನ ಬಗ ಬೆಂದದ ಕಂತ ಪಾರ್ದು ಜಾರ ಮೂಜಿ ಕೊಡ್ತು ಬಂಜಿ ಕಮ್ಮಿ ಮಂದಾರ ಅಲೆ ತೋಜುನತೆ ಬನ್ನಿ ಕಮ್ಮಿ ಮಂದ ಜಾರ ಬಂದಿ ಅಪಗ ಬೆಂದಕಂತ ಪಾರ್ದಿರು ಇತ್ತೆ ಯಾನ್ ವರ್ತಿಯ ಬಂಜಿಡೊಂಜಿ ಉಂಡು ಖರ್ಚು ಜಾಸ್ತಿ ಅತ್ತೆ ಆರ್ ಬೆನ್ನೋಡ ಬರ್ಚ ಆಂಡಲ್ ಒಂಜಿ ಆರು ಬೆಂದದ ಕಂಪಿನ ಟೈಮ್ ಕಂತ ಪಾರ್ದಾರ ಖರ್ಚು ಜಾಸ್ತಿ ಅತ್ತೆ ಇರಕ್ಕೆ ಆತ್ಲ ಗೊತ್ತಾಪುಜಿ ಅದು ಪೋವೇರಪ್ಪ ಅಂಚೆ ಹೊರನೆ ನೋಡ್ಕೊಂಡು ಓಡೆ ಹೋಗ್ತೀನಿ ಅವೇ ಹೊರನೆ ಎಂಚಿನ ಒಂದೊಂದು ಕಂಡನ್ ಬಡಿ ಅನ್ನೊಂದು ಎಂಟು ಬಡಿ ಎನ್ನೈತೆ ಪಂಡ ಯಾ ಮೊಲ್ಲಸಿಗೆ ವಾತೇನೆ ಅಂದಾವು ಎಂಕಲ ಒಂಜಿ ಮೂಜರೆ ತಿಂಗಳು ಅನ್ಯೋನ್ಯತೆ ಪಂಡವು ಇಡೀ ಲೋಕೋಡು ನೀ ಕಂಡನಿ ಬಡಿದಿ ಅಂಚೊಪ್ಪ ಏತ್ ಅನ್ಯೋನ್ಯತೆ ರದ್ದು ಬಗೆತ ಕಾಯಿ ಕಜ್ಜಿ ಕಜ್ಜಿ ಪಾಂಡ ದಿನ ಒಂಜಿ 4 ಬಗೆತ ಕೋರಿ ಈ ದಿನ ಒಂಜಿ ಮೀನ್ದ ಕಜ್ಜಿಪು ಆತು ಒಂಜಿ ದಿನ ಎಟ್ಟಿ ಸುಕ್ಕ ಒಂದಿನ ಎಟ್ಟಿ ಫ್ರೈ ಒಂದಿನ ಬಂಗುಡೆ ಅಂಜಲು ಬೊಕ ತರ್ಬುತಾಯಿ ಪೊಡಿ ಮೀನದ ಎಂಚಿನ ಕಜ್ಜಿಪು ಆತು ಜಾಲಿದು ಒಂದು ಇರ್ನ ಬುಡಿಯದಿಲ್ಲರ ಅದಕ್ಕೆ ಒಂಚೂರು ಫೋನ್ ಕೊರ್ಲೆ ಬಡದಿಲ್ಲ ಅಲ್ಡನ ಒಂಜಿ ಹಲೋ ಅಮ್ಮ ನಮಸ್ಕಾರ ಆಯ್ತಾ ಫೋನ್ ಮಾಡ್ತಾರತ್ತೆ ಐತೆ ಕಣ್ಣನೆ ಬಿಡುದು ಬಾರಿ ಸಮಸ್ಯೆ ಇಡಲ್ಲಮ್ಮ ಆದಿತ್ತೆ ಆರತೆ ಪನೊಂದುಲ್ಲೇರು ಬಾರಿಗೆ ಒಂದು ಅನ್ಯೋನ್ಯತೆ ಬನ್ನ ಬಾರಿಗೆ ಬಾರಿ ಎಡ್ಡೆಡ್ತರಿಗೆ ಮೂಜಿ 6 ತಿಂಗಳು ಅಂದ ವಿಷಯ ಅಂದವು ಇಜ್ಜಿ ಯಾರು ಪಕ್ಕಡೆ ಅನ್ಪುನಿ ಕೇನ್ಲೆ ಅಂದ ಬಗ ನಿಗಲ ಲಾಕ್ಡೌನ್ ಟೈಮ್ ಗೀನೆ ಕಾಜಿಪಿನಿ ಅವೇ ಮಾಸಾಪುರ ಅಂತೀರಿ ನಾವು ಇನ್ನೊಂದು ಕೌತಿ ಕಜ್ಜಿ ಬಿಡು ನೋಡ್ತೀನಿ ಅಂಕಲ್ ನಿಗಲ್ ತೌತೆ ಕೋರಿ ಬೆರಗೆ ಅಂದದಿ ಪ್ರೈನರ್ ಅತ್ತೆ ಮಂತೀನಿ ಈರ್ ಫೋನ್ ದಿಲ್ಲ ಇಜಿನ ಬರ್ಪಿಯಾರ ಈರ್ ಮೂಲ್ ಕುಲ್ದಿ ಅಂಕಲ್ ನಾನು ಈರೆ ಫೋನ್ ಮಲ್ಪಲಕ ಗೈಡ್ ಮಲ್ಪನೆಡ್ಡೆ ಮೇರ್ ಪಾಪ ಯಾನ್ ಪಾತ್ಯಾರ್ಯ ಈ ಮೂರ್ತಿ ಕುಲ್ದ ಯಾನ್ ಪಾತ್ಯಾರ್ಯ ಈ ಪಾತ್ಯಾರ್ಲಿ ನಿನ್ನ ಕಸಿನ್ ಬೊಂಬಾಡ್ದು ಫೋನ್ ಮಾಡ್ತೀನ ಮಾರ ಎಷ್ಟಿಡೆ ಮೂತಂಬೆ ಯಾನ್ ಮೂಲ ಕುಲ್ದು ನಿಗುಲ್ ಪಾತ್ಯಾರ್ನು ನಿಗಲ್ ಅತ್ತಿಗೆ ಪಾತ್ಯಾರ್ನು ಕಟ್ ಮಾಡ್ತಾನೆ ಫೋನ್ ಮಣಿ ಪುಡ್ಚಿ ಹಲೋ ನಮಸ್ಕಾರ ವೀಕ್ಷಕ ಬಂದಲೆ ಇನಿ ಬಾರಿ ಒಂಜಿ ಫಸ್ಟ್ ಟೈಮ್ ಯಾನ್ ಪಾತಿ ಉಪ್ಪುನೆ ಇನಿ ಮುಲ್ಪೊಲ್ಲೆ ನೆಕ್ಕಲ ಸಮಸ್ಯೆಗೆ ಪರಿಹಾರ ಕೊರ್ರೆ ಕುಲ್ದೆ ಆ ಬನ್ಲಿ ಆ ಟ್ಯೂಬ್ ಅಲ್ಲಿ ಮ್ಯೂಟ್ ಮಾಡಿ ತಿರ್ಗಲೆ ದುಂಪತ್ಲೆ ಮಂಡಲ ಕಣ ದುಂಪತ್ಲೆ ಚಾವಟಿ ಕಂದೋಡಿ ಬೈದು ನಗಲ್ಲ ದುಂಕು ಬರ್ತಾರೆ ಮಂಡೆ ತಿರ್ತಾರೆ ಪಕ್ಕದಂತೆ ಅವ್ಳು ಫೋನ್ ಬೈಜಿ ಮಾರೆ ಫೋನೇ ಬೈಜಿ ಪಕ್ಕರ್ದಂತೆ ನಾಚಿಕೆಟ್ ಸೈಪ ಪಕ್ಕಡೆ ಮರ್ಲಕ ಮಾತಾಡ್ತಿ ಮಾರೆ ಈಗ ಒಂದು ತಂಬಿಲದವ್ರು ಕೋರ್ಕಟ್ಟೆ ಮಲ್ಪುಗ ಅಂತೀನಿ ಕೋರ್ಕಟ್ಟದಲ್ಪ ಪಿರೋಡು ಕೋಲ ಮಲ್ಪುಗ ಅಂತೀನಿ ಕೋಲ ಅಲ್ಪ ಬರೀ ಆಟ ಮಲ್ಪುಗ ಅಂತೀನಿ ಅಂಚಿನ ಒಟ್ಟರಸಿ ಪಾತೇರ್ನ ಎಂಡ ಬರ್ಲಕ ಪಾತೇರ್ತಿ ಈ ಪಾತೇರ್ ಇದ ಕುಲ್ದಾತ ಪಾತೇರ್ ಅಯ್ಯೋ ಉಳ್ಳಾಯ್ಡು ತೊರ್ತಿಲ್ಲ ಕಾಪುಂಡು ಅವು ತೋರ್ಪುಂಡು ಬಾಲೆ ಉಳ್ಳಾಯ್ಡು ಫುಟ್ಬಾಲ್ ಗೊಬ್ಬುಂಡು ಬಂಜಿದ ಲೋಯ್ಡು ದುಂಕಿಲ ಕಾಪುಂಡು ಓ ಬಾಲೆ ದುಂಕಿಲ ಕಾಪ ಗೋಲ ಬಾಲೆ ಉಳ್ಳಾಯ್ಡು ಪರ ಚೇತಕ ಬೈಕ್ ಸ್ಟಾರ್ಟ್ ಮಾಡ್ತಂದು ಅಡ್ಡಬಾರ ದುಂಕೊಂಡು ಅಣ್ಣ ಎಂಗ್ಲು ಒಂಜಿ ಮುಲ್ತುರ್ದು ಪೋಪ ಅಣ್ಣ ಪಕ್ಕನೆ ಡ್ಯಾಮೇಜ್ ಮಾಡ್ಕೊಂಡು ಏರ್ಲಂಜಿ ವೀಕ್ಷಕ ಒಂಜಿ ಜನ ಉಂಡು ಅಡ ಈ ಜನಕ್ಕೆ ಏರ್ ಮಾರೆ ಬಂದ್ಪಿನಿ ಈರೆ ಬನ್ಲೆ ಸಾರಿ ಏನನ್ನು ಪುಗರ್ನ ಬಲ್ಲಿ ಮೊಗಲ್ನೆ ಒಂಜಿ ಪಾತೆರ ಪುಗರ್ನ ಯಾವ್ ಅಗುಲೆನ್ವೇರು ಆಯನೆ ಸಟ್ ಮಾತುಲೆ ತೋದಿನಿ ಆಯನ 100 ಬೇಲೆ ಅಲ್ಪನೆ ಗಡಿ ఆయన ಪುಗರ್ವೇನು ಊರಿಡಿ ಅಪಪ್ರಚಾರ ಆಪುನ್ ಎಂಕ್ ಲೋಕದಗುಲ್ ಪುಗರ್ನೆ ನಿಗು ಈ ಕೂಡ ಪುಗರ್ನ ಬಿಡ್ತಿ ಈರರೆ ಪನೋಡ್ ಮಾರೆ ಪಂಡ ಮುಗುಲ್ ಕೇನೇನ ಪಂಡ ನಿಕ್ಕಲ್ನ ಸಂಸಾರ ಸರಿ ಮಲ್ಪರೆ ಬೈದಿನ ಮೆರ್ನ ಸಂಸಾರ ಹೆಂಚೊಂದು ಕೇನೋಡ್ಗೆ ಮರಲ ಮಾರೆ ಲಾಕ್ಡೌನ್ ಟೈಮ್ ಕೂಡ ನೀನು ಬಿಡುದಿನಿ ತೋಲಿ ನಾನು ಬಿನಿ
ಸಾಮಾರ ಎಂಕಲ್ ಇಂಚಲ್ಲ ನಿನ್ನ ಸಂಸಾರ ಇಂಚಂಡು ಓಹೋ ಎಂಕಲ್ಲ ಫ್ಯಾಮಿಲಿ ಎಂಕಲ್ಲ ಫ್ಯಾಮಿಲಿ ಇಂಚಿನ ಯಾನಿಲ್ಲ போது நெரடு கல்கடு லடையாடு தர்பாடு இனி முட்டை கொஞ்சம் சப்தம் எதிர்பார்த்திருக்கு சவுண்டே இல்ல ಓಲು ಬಲ್ಪ್ ಲೈಟ್ ಬಲ್ಪ್ ಕರೆಂಟ್ ಬರ್ತೀನಿ ಜನರೇಟರ್ ಬಂದ್ಮೇಲೆ ಫೋನ್ ಬರ್ತೀನಿ ಮಾರ ಫೋನ್ ಬರ್ತೀನಿ ಮಾರ ಫೋನ್ ಪಾತಿರ್ ಹಲೋ ಬನ್ ಹಲೋ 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 ನಮಸ್ಕಾರ ರೈಟ್ರು ನಮಸ್ತೆ ದಿನೇಶ್ ಶೆಟ್ಟಿ ಕಾಪು ಯಾರು ಬದನು ದಿನೇಶ್ ಶೆಟ್ಟಿ ಕಲ್ಗೆ ದಿನೇಶ್ ಶೆಟ್ಟಿ ಕಾಪು ನಮಸ್ಕಾರ ಪಲ್ಲೆ ಮೇರುಲ್ಲೇರು ಪಾತಿರ್ಲೆ ತೀರ್ಮಾನ ಮೇರುಲ್ಲೇರು അവിടെ കിബിജിയുടെ നിങ്ങൾ മീറ്റിംഗ് ഒന്നും മാറിയില്ല അവിടെ കിബിജിയുടെ ജനക്ക് ವಾಲ್ಯೂಮ್ ಮ್ಯೂಟ್ ಮಾಡಿ ವಾಲ್ಯೂಮ್ ಮ್ಯೂಟ್ ಮಾಡಿ ಹಲೋ ಆರ್ ಪಾತಿರೊಂದುಲ್ಲೇರು ಪಾತಿರೋಡಿಗೆ ಯಾನ್ ಕೇಳೊಂದಿಲ್ಲ ಯಾನ್ ಆಲೋಚನೆ ಮಾಡ್ತೊಂದಿಲ್ಲ ಈನ ಬಂದ್ಕೊಂಡು അവിടെ കിബിജിയുടെ മീറ്റിംഗ് ഉള്ള ಎಂಗು ಆಣಿಲ್ಲ ಮೆರಡನ್ನೇ ತಿಕ್ಕಿ ಬೂರಿನಿ ಇತ್ತಿ ಲಾಕ್ಡೌನ್ ಟೈಮ್ ರಪ್ಪ ಬತ್ತೇರು ಪಲ್ಲೆ ದಿನ ಇನ್ನದಲ್ಲ ಸಮಸ್ಯೆ ಪಲ್ಲೆ ಎಂಗುಲು ಇಂಜಿ ಸಮಸ್ಯೆ ಸರಿ ಮಲ್ಪೊಲೆ ಏನು ಸಮಸ್ಯೆ ಈಗೆಲ್ಲ ಅದು ಸಮಸ್ಯೆ ದಾದಪ್ಪ ಎಂಗುಲು ಇನ್ನು ಮಾಡಿ ಮೂಲ ಕೂರ್ತಿದ್ದೆ ಅವರ ಎಂಗುಲು ಇತ್ತೆ ಎಂಗಲ ಏನು ಗೊತ್ತದೆ ಇತ್ತೆ ಮೂಲ ಬಂಜಿನಲ್ಲ ಕೊರ ಪೆದ್ದರೆ ಗೆಂಜೂರು ಇತ್ತೆ ಎಂಗಲ ಗಲಾಟೆ ಯಾನ್ ಇಲ್ಲಾಡ್ ಕುಲ್ತ ಮಲ್ಲ ಚೊರೆ ಯಾನ್ ಬೇಲೆ ಬೋಟ್ಗೆ ಇಲ್ಲಾಡ್ ಕುಲ್ಲು ನತ್ತಿಗೆ ನಿರ್ದಾದ ಅನ್ಪಾರು ಎದೆಲ್ಲ ಗಲಾಟೆ ನೆಕ್ಕದಾದ ಅನ್ಪಾರು ಯಾನ್ ಬಂದು ಹೇಳಿಬಿಟ್ಟಲ್ಲಿ ನೀವು ಲಾಕ್ಡೌನ್ ಕುಲ್ಲೆ 24 ದಿನ ಲಾಕ್ಡೌನ್ ಕುಲ್ಲೆ 24 ದಿನ ಓಲ್ಗುಲ್ನು 24 ದಿನ ಬೇತೆ ಗುಲ್ನು ಮತ್ತೆ ಲಾಕ್ಡೌನ್ ಕುಲ್ಲೆ ಲಾಕ್ಡೌನ್ ಓಲ್ಗುಲ್ನಿ ಕುಲ್ಲುದು ಅವಸ್ಥೆ ಮಾರೆ ನೀರ್ ಪನ್ಪಲೆ ಕೊಡು ಯಾನ್ ಕ್ವಾರಂಟೈನ್ ಕುಲ್ಲೋಡು ಪನ್ಪುನ ಈರ್ ಪನ್ಪುನ ಇಲ್ಲ ಬುಡಿದಿನ ಬಾಯಿಗೆ ಬಂದವಡಿ ಇಲ್ಲ ಬುಡಿದಿ ಹಾಗೆ ಬಾಕಿರ ಮಾರೆ ಕರೆಕ್ಟ್ ಆರ್ ಪನ್ನೆ ಕರೆಕ್ಟ್ ಆರ್ ಬೊಕ್ಕ ಪನ್ಪ ದೇವನಾರೆ ಟೈಮ್ ಅಷ್ಟ ಆರ್ ಪನ್ನೆ ನಿಕ್ಕು ಟ್ರೇಜೆನಜ್ಜಿ ಬಾತಿಡು ಬಂತು ಬುಡಿದಿನ ಬಾಯಿ ಹಲೋ ಪ್ರಾಬ್ಲಮ್ ಬುಡಿದಿನ ಬಾಯಿದ ಪ್ರಾಬ್ಲಮ್ ನೀನದ ಸಮಸ್ಯೆ ಆತಿಲ್ಲ ಅಯ್ಯೋ ಅರ್ನ ಬುಡಿದಿನ ಬಾಯಿಡಿ ಇರಿದಲ್ಲ ಪ್ರಾಬ್ಲಮ್ ಆತನಾ ಇದಕ್ಕೆ ಏನು ಕೆಬಿ ಸರಿ ಉಂಡು ಮಾಡಿದಾರೆ ಬೇರೆ ಬಂದ್ಬಿರದೆ ಎಂಕನಗ ಕೇನುಜಿ ಆಂಡಲ ಬಾಯಿನೆಂದ್ರ ಪಕ್ಕ ಬತ್ತೆ ಆರ್ ಇರ್ಬನ್ಯ ಸಮ ಇರ್ಬನ್ಯ ಬಾರಿ ವಿಜಯನ ಬನ್ನಗ ಈರ್ ದೇವನಿ ಬನ್ನಗ ದೇವನ ಕೊರೋನೋಡ್ ದಾಂಡ್ಲ ಬಂದ್ಪುನ್ ಬೇತೆ ಕುಲ್ಲೋಡು ದೇವನ ಕೊರೋನೋಡ್ ದಾಂಡಲ ಬದುಕೋಲಿ ಮೊನ್ನ ಬಾಯಿಡ್ ಬದುಕರ ಕರೆಕ್ಟ್ ಅನ್ನನ್ನ ಬಂದ್ ಮಲ್ಲ ಉಪಕಾರ ಇರ್ನ ಎಂಕುಲು ದಿಯೋ ಹಲೋ ಬಾಯಿ ಬಂದು ನೋಡುತ್ತೆ ಇರೋ ಬುಡಿದಿನ ಅದ್ ಬಾಯಿ ಬಂದು ನೋಡುದು ಯಾನ್ ದಾದ ಬಂದೆ ಬಾಯಿ ಬಂದವಡು ಎಂಕೆನ ಸಮಸ್ಯೆ ಉಂಡಿ ಮುಲ್ಪ ಎನ್ನ ಕಂಡನೆ ಬೆನೊಂದಿಚ್ಚಿ ಮುಲ್ಪ ಅವುಂಡು ಈರ್ ತಾಕ್ವರ್ ಏನಲ್ಲ ಎನ್ನ ಬಾಲೆನ್ಲ ಅವೆನ್ ಸುರು ಪಾತಿರ್ಲಿ ಈರ್ ಖಾಲಿ ಅಂಚ ಪಾತಿರ್ನ ಎಂಚೆ ಇರು ಬಾಲಜಿ ಗಂಟ ಪೂಜರಾಣಿ ಬಾಲಜಿ ಅದನ್ನು ಲೈಡ್ ಮಲ್ಲ ಉಪಕಾರ ನಿನ್ನ ಬುದ್ಧಿ ಬಿಡ್ತೀನಿ ಮೊಬೈಲ್ ಕಟ್ಟకు ಬರ್ರೆ అనుకున్నాడు మొబైల్ కట్టకు ఇందుగా ఈ అప్పుడు చెవును భలే 3 గంటే భలే SMS ಮಾಡ್ಕೊಂಡು ವಾಟ್ಸ್ಆಪ್ ಗ್ರೂಪ್ ಉಡ್ಬಾಡುನು ಇನ್ನಿಗೆ ಎಂದ ಬಲ್ಲೆ ಕಾದುನು ಅವು ಬಾತೇರ್ನ ನಮ್ಮ ಊಲಿ ಏನೇ ಕುಲ್ದಿನಿ ಏನೇನು ಬಾತೇರ್ನು ಅಯ್ಯ ಮಾರ ಒತ್ತು ಮಾರ ಬೇತೆ ಮಾರ ದೇ ಇರ್ನ ಇಟ್ನಲ್ಲ ಉಂಡ ಪಲ್ಲಿ ಮೇನ್ ಏನ್ ಸತ್ಯ ಬನೋಣ ಎಂಗುಲ್ ಪೋಪ ಮಾರ ಮೇನ್ ಮತ್ತೊಂದು ಎಂಗುಲ್ ಪಂಚಾಯತಿಗೆ ಬೈದಿನ ಏ ಸಾರಿ ಒಂಜಿ ರಡ್ಡಿ ಸಲ ಓಕೆ ಎದಲ್ಲ ನಾನು ಪುಗಾರ್ನ ಜನಕ್ಕುಲ್ಲ ನೇರು ಸೆಟ್ಟಿಂಗ್ ಮಾಡ್ತುಕೊಳ್ಳಾದೀನಿ ಹೊರ ಈ ಜನ ಪುಗಾರ್ನು ಹೊರ ಈ ಪುಗಾರ್ನು ಅಗುಲ್ ಬುದುಗಾರ್ನು ಏನ ಪುಗಾರ್ನ ಎನ್ನ ಪುಗಾರ್ನೇ ಕಾರ್ಯಕ್ರಮನ ಆಯನ್ ತೂದು ಪಲ್ಲೆ ದಾಲ ಉಂಡ ದಾಲ್ ಉಂಡ ಓದು ಲೇಟ್ ಉಂಡ ಒಂದು ಪ್ರಸನ್ನ ಶೆಟ್ಟಿ ಸೂಪರ್ ಬೇಕಾರ್ ದಿವೇಶ್ ಕಾಮತ್ ಒಂಜಿ ಕಿಂಜ ತೋಟೆ ಕಡ ಬಿಡ್ತೇವೆ ಬೊಕ ಪ್ರವೀಣ್ ಕುಲಾಲ್ ಒಂಜಿ ಬತ್ತಿದ ಅಂತಿನ ರಡ್ಡು ತೋಟೆ ನೋಟ್ ಮಾಲ್ದ ಕಡ ಬಿಡ್ತೇವೆ ಬೊಕ ಶಂಕರ್ ಬತ್ತಿ ಸಮೇತ ಒಂಜಿ ಪುಡಾದನ್ ಅಗಲ ತೋಟೆ ಪುಡಾದನ್ ಅಂದ್ ಬೊಕೊಂಜಿ ಇಂಚಿಡ್ ಲವ್ ಚಿನ್ನದ ಲೆಕ್ಕ ಸೌಮ್ಯ ಅಂಚನ್ ಲವ್ ಚಿನ್ನದ ಲೆಕ್ಕತ್ನ ರಡ್ಡು ತೋಟೆ ಕಡ ಬಿಡ್ದೇರು ಬೊಕ ಮಂಡೆಗ್ ಮಾಸ್ಕ್ ಬಾರ್ದಿನ ರಡ್ಡು ಜನನು ಕಡ ಬಿಡ್ದೇರು ಧನಂಜಯ್ ಸಪಾಲಿಗೆ ಮೇರೆ ಶ್ರೇಯಸ್ ಶೆಟ್ಟಿ ರಡ್ಡು ಜನ ತೆಲ್ತೊಂದುಲ್ಲೇರು ಬೊಕ ಕೀರ್ತಿ ಮೇರೊಂಜಿ ಮಲ್ಲ ತೋಟ ದರ್ತದ ಉಳ್ಳಾಡೊಂಜಿ ಎಲ್ಲೆ ತೋಟ ದೀತಿರು ಎಂಗೆಲ್ಲ ವಿಜ್ಞಾನಿಸ್ತೇನೆ ಬರ್ತೀರಿ ತೋಟ ಒಂಜಿ ಜನಕ್ಕೇನು ಮೆರ್ನ ಕೆಬಿತ ರೋಮ್ ಒಡೆ ಪೋನ್ಗೆ
ರೋಮ ಒಂದ್ ಸೈಡ್ ದಾಯಿಗೆ ಎತ್ತೀನಿ ಕೇನು ರೋಮ ಪೂರ ಇತ್ತ ದಾನಿ ಕಿಂಜಿ ಮಲ್ತೀನಿ ಕೇನು ರೋಮ ಓಹೋ ಕಿವಿತ ರೋಮನ ಅವು ಮಾಸ್ಕ್ ಬಾರ್ದು ದುಮ್ಮ್ಯಾನ್ ಮಾಸ್ಕ್ ರೋಮ ಕಟ್ಟೊಂದಿತ್ತೆ ಅಂಚ ಪೊಲೀಸ್ ತಗೊಂಡ ಬಾತನ ಮಾಸ್ಕ್ ಗೆಪ್ಪನಗ ಒಂದಂತ ಕೂಜಲ್ ಬೋದು ಅವು ಎಲ್ಲೆಲ್ಲೆಲ್ಲೆಲ್ಲೆ ಆತನ ಇತ್ತೆ ಮಾಸ್ಕ್ ಬಾಡುದು ಎನ್ನ ಮೀಸನೇ ಮಾಸ್ಕ್ ಲೆಕ್ಕ ಪೊಲೀಸ್ ತಗೊಳ್ಳಿ ಒಂದು ಮೊನ್ನೆ ಪೊಲೀಸ್ ದಾರಿಗೆ ಇದು ಎಲ್ಲಿ ಸಪೂರ ಮಾಸ್ಕ್ ಎಲ್ಲಿಂದ ತಕೊಂಡದ್ದು ಯಾನಾಗಲ್ಲಿದ್ರು ಪೊಲೀಸ್ ಅಡಿ ಬೋನಿಂಚಲ್ అంటే మూకు బాయి కవర్ అప్పుడు మంచి ఐటెంగ్ మస్తు కుదర ಮುರಾಣಿ ಕಂಪ್ಲೇಂಟ್ ಆಣದ ಮುರಾಣಿ ಅದಾಗ ನೀನು ಒಂಜಿ ಮಿನಿಟ್ ಅವಳು ಲೈಟ್ ಆಣ ಒಂದು ಜನರೇಟರ್ ಚೆಲ್ಲ ಹಲೋ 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 ಅದು ಪೂರ ಎನ್ನ ಮೆಗ್ಗೆ ಬಲ ಸಮೀಪನ ಪ್ರಸನ್ನ ಫ್ಯಾನ್ ಹಲೋ ಏರ್ ಬಾತಿರ್ನು ರಾಕೇಶ್ ಪಂಡಿತ್ ಹಲೋ ಅಣ್ಣ ಹಲೋ ಇತ್ತೆ ಮೂಲ ಮುರ್ಗೆ ಸೇರ ಕುಲ್ದೇರೆ ಎಂಕುಲೊಂಜಿ ಇತ್ತೆ ಮೂಲ ಕನನೆ ಬಡಿದೆ ಬಾರಿ ಒಂದು ಸಮಸ್ಯೆ ಬಿಡ್ತಣ್ಣ ಈರೊಂದು ದಾದಾನೊಂಜಿ ಇತ್ತೆ ಪರಿಹಾರ ಮಲ್ಪಡು ಎಂಕತೆ ನಿಮ್ಮೂಲ ನೆರ್ಪಟ್ಟು ಕುಲ್ರ ಹಲೋ ಕೇನುಡೆ ಹಲೋ ಹಲೋ ಮೇರೆಕೇನು ಎಂಕೇನುಡು ಸ್ವಾಮಿ ಮೇರೆಕೇನು ಎಂಕೇನುಡು ಸಮೀಪನಲ್ಲ ಫ್ಯಾನ್ ಯಾನು ಅಂದಣ್ಣ ಇತ್ತೆ ಸಮಸ್ಯೆ ಆತಂಡು ಇತ್ತೆ ಪ್ಯಾನ್ ತಿರ್ಗು ಒಂದು ಉಜ್ಜಿ ಮೇರ್ನ ಇತ್ತು ದಾದ ಐಕೊಂಜಿ ಪರಿಹಾರ ಕೊರ್ಲಿ ಮೇರೆ ಎಂಕಲೆ ಎಂಕಲೆ ಲಡೈ ಆತನ ಐಕೊಂದು ದಾದ ಮಲ್ತು ಕೊರ್ಲಿ ಇರೊಂಜಿ ಪರಿಹಾರ ಕೊರ್ಲಿ ಬಂದ್ಬಿಡ ಆನಾಗುರು ಪಾತೇರ್ ಪಾತೇರ್ ಇತ್ತು ಪಾತೇರ್ ಅವ್ರು ಬಂದಾತು ಪಾತೇರ್ ಈ ಬಂದ್ಬಿಡ ಕರೆಕ್ಟ್ ಮಾರೆ ಅವು ಕರೆಕ್ಟ್ ನಮ್ಮ ತಂಬಿಲ ಉಂತ ಅನ್ಬಿಡ್ತು ಇತ್ತೆ ಏರ ಫೋನ್ ಮಲ್ತಲ ಆರ್ಲ ಬನ್ನಿ ಅವೇನೆ ನಮ್ಮ ತಂಬಿಲ ಲಾಕ್ ಡೌನ್ ಆತಂಡು ನನ್ನ 10 ಜನ ತೆಚ್ಚಿ ಬರ್ರೆಜ್ಜಿ ಐಕ ತಂಬಿಲ ಉಂತ ಅನ್ಬಿಡ್ತು ತಂಬಿಲ ಮತ್ ಕೋರಿ 5 ಪಲ ಬೋಟ ಕುತ್ಪುಗ ಆರೆ ಕಡೆ ಪನ್ನಿ ಆಲ್ ಬೇತೆ ಯಾನ್ ಬೇತೆ ಕುಲ್ಲೋಡ್ಗೆ ಇಂಚ ಆಲ್ ಬೇತೆ ಕುಲ್ಲೋಡ್ಗೆ ಯಾನ್ ಬೇತೆ ಕುಲ್ಲೋಡು ಬನ್ನಿ ಆ ಜನ ಈ ಓಲ್ಲ ಕುಲ್ಲ ಆಲ್ ಓಲ್ ಕುಲ್ದಲೊಂದು ಅರೆ ಬಂದ್ಬಿಡ್ಚಿ ಪಾಂಡಣ್ಣ ನೆಕ್ಕೊಂಜಿ ಸೊಲ್ಯೂಷನ್ ಬತ್ತನಿತ್ತೆ ಫೋನ್ ಬತ್ತಲ್ಲ ಹಲೋ ಅದು ಈ ಅಲೋ ಬಂದು ಕೈ ಬಾಸಿಡ್ ಬನ್ನಿ ಹಲೋ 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 ಮುರುಗೇಶ ನಮಸ್ಕಾರ ನಮಸ್ಕಾರ ಹಾ ಮುರುಗೇಶ ಮುರುಗೇಶರ್ ಇರ್ಲಿ ಅರೆ ಕೇನು ಜೊಚೂರು ಗಟ್ಟಿ ಬಾತಿರ್ಲಿ ಯಾ ನೀನ ಬಲ್ಲೆ ಕುಲ್ಲಾದಿ ఒక దేగా చెప్పాను కుల్లది ಆರ್ ಬಂದ್ಮನು ಬಾರ್ ಲಾಯ್ಕ್ ಆತನಿಗೆ ಕುಲ್ಲು ದಿನ ನಿಗಲ ಆಶೀರ್ವಾದ ನಿಗಲ ಪ್ರೋತ್ಸಾಹ ಇಂಚೆನೆತ್ತ ನಿಂಚನೆ ಬೆರಿಬೊಟ್ಟುಂಡ ಯಾ ನನ್ನ ತೋಟೆಗೆ ಅಲ್ಪ ದೀಪುನ ಬುಡ್ದು ನೆನ್ನೆ ನೆಟೆನೇ ಕುಲ್ದು ಹಿಂದೆನೇ ಯಾನು ಮುಂದುವರಿಸೋಡುದಿಲ್ಲ ಕನನೆ ಬಿಡುದಿನ ಪ್ರತಿ ಒಂಜಿ ఆయన మురికిచ్చి ఉడముట్ట మరలే పండు కిత్తే బండ మురళి అంక గూడంగ అయితే కుల్ది తోట దగ్గర పోతుంది ఆయన చింగం తిరొందిಲ್ಲ చింగం ಎನ್ನದಕ್ಕೆ చింగం ತಿರೊಂದಿಲ್ಲ ಒಡೆಗ ಪೂರ್ತಿ ತೋಟ ತೀರ ಜನ ಕಡಿಮೆ ಉಂಟು ಬಾಲ ಯಾನ್ చింగం ತಿರೊಂದಿಲ್ಲ ಬಾಲ ಮರ ನಿಮಗೆ ಜಾಸ್ತಿ ಬರ್ತದೆ ಮರ ಪೇಮೆಂಟ್ ಬರ್ತದೆ ಜಾಸ್ತಿ ಬರ್ಬಾರ್ದು ಯಾನ್ చింగం ಗೆಲ್ಲ ಯಾನಕ್ಕೆ ನಿರ್ವಹಿಸಿರ್ಲಿ ಪಣಮಿಲ್ಲ ಎಂಚಿನ ಮರಲಿ ಅವನ ಚಿಂಗಂ ತಿನ್ನೋದಿಲ್ಲ ರಾಜನ ಎಂದು ನೀರು ಪಾತಿರ್ನೆ ಎಂದು ನಾವು ಎಡ್ಡೆ ഞാൻ ചിങ്ങം തിന്നില്ല പല മറേ പല ജന ഓടി തോട്ടിക്ക് ജന പോടി ಮುರಣಿ ಚಿಂಗಂ ತಿನ್ನಿಗೆ ಪಾತಿರ್ನೆ ಎತ್ತಿಗೆ ಮುರಣಿ ಬರಿಟ್ಕೊಳ್ಳಿ ದಾರಿ ಓಪನ್ ಆತನ್ ಕೂಲಿ ಸರ್ಗೆ ಮಾಡ್ರತೆ ಡೆಂಟಿಸ್ಟ್ ಓಪನ್ ಆತಂಡು ಲಾಸ್ಟ್ ದ ರಡ್ಡು ಕೂಲಿ ತಲ್ತದು ಎದುರ್ದ ಕೂಲಿ ಒಯ್ತು ಕಟ್ಟದು ಅವು ಉಳ ಕೊನಬೇರ ಉಳಿತ ಅವನು ಸರ್ ಬರಿಟ್ಕೊಳ್ಳಿ ಯಾರು ಅವು ಓಲ್ಪಲ್ಲೆ ಬರೀ ಕಾರಣ ಬರೀ ಕುಂದೇರು ಕಾರಿಯರು ಅವು ಕುಲ್ದಿನ ಅರ್ನೊಟ್ಟು ಕೊಂಚ ಯಾವ ತೂವರೆ ಮೊಬೈಲ್ ಸಾಫ್ಟ್ವೇರ್ಗೆ ಅವು ಏನ ಕುಳಿತ ತೋಟ ದೀಪನವೇನು ಪಾತ್ರ ಅರ್ಥ ಆಗಿದೆ ಮ್ಯೂಸಿಕ್ ಪಾರ್ದ ಮಲ್ಪಡಾರು ಕಡಿಮೆ ಮ್ಯೂಸಿಕ್ ಅನ್ನು ಅರ್ಥ ಆಗ್ಲಿಕ್ಕೆ ಮಲ್ಪಾಡು ನಿಗಮ ಸಮಸ್ಯೆ ಪನೋಡಿ ಮೆರ್ನ ಫ್ರೆಂಡ್ ಮ್ಯೂಸಿಕ್ ದಾರುಲ್ಲೇರು ಮೂಜಿ ದಿನ ಪೋತೆ ಕಾಲು ಮಂಗೆ ಅಲ್ಪುಂಡು ಸೌಂಡ್ ಇಜ್ಜೈಟ್ ಕಾಲು ಇಂಜನ್ ಬಿಡು ಏನಂತ ಇಂಜನ್ ಬಿಡು ఆయన బుడ్లే చెప్పన బుడ్లే సమస్య నిధులు ఇంకేసం వీరిన బుడి దిగితే జరిగదు ఎవరి వంజి క్వారంటైన్ దానికి బుడి బుద్ధి అది కరోనా బతు పోవడానికి
ಈರ್ ಪನ್ಪು ನೆಟ್ಟೆ ಒಂದು ದಿನ 14 ದಿನ ರೆಸ್ಟ್ ಇಕ್ಕತ್ತೆ ಒಲ್ಲ ಕೊರೋನಾ ಬರ್ತದೆ ಒಂದು 14 ದಿನ ಒಲ್ಲ ಕೊರೋನಾ ಬಾಡಿ ರೆಸ್ಟ್ ಇಕ್ಕತ್ತೆ ಗಲಾಟೆ ಜಾತಿ ಏ ಬೊರ್ಚಿ ಮಾರ ಬೋಟ ಬೋಟ ಈರ್ಲೆ ಸೋಲೆ ಮಾರ ಒಂಜಿ 15 ದಿನ ಬೋಟ ಬೊರ್ಚಿ ಮಾರ ಇಲ್ಲಾಡಿ ಬಾಳೆಹಣ್ಣು ಮಾರ ನಂಗೆ ಅವೊಂಜಿ ಬೊರ್ಚಿ ಅವೊಂಜಿ ಬೊರ್ಚಿ ಮಾರ ಅಂಜ ಬೊರ್ಚಿ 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 ಬೇತದ ಅಲತ್ತಂಡ ಬಲ್ಲೆನ್ನ ಅತ್ತೆ ಏನ್ ಗಲಾಟೆ ಮಲ್ಪುಡು ಇರ್ನೊಟ್ಟು ಎಂಕಲ್ಲ ಇಲ್ಲಾಡು ಯಾನ್ ಓರಲ್ ಪೋದು ಗಲಾಟೆ ಮಲ್ತುಂಡ ಮಾತ್ರ ಅಲ್ಪ ಕ್ವಾರಂಟೈನ್ ಅಲ್ಪ ಕುಲ್ಲೋಡು ಮೇರ್ದಾಯ ಗಂಚ ಬಾತಿರ್ನು ಈರ ಸುರುಕು ಕೇಳ್ಲಾಕಲ್ಲ ಸಮಸ್ಯೆಗೆ ಏನಾಗಕ್ಲೆ ಮದ್ಮೆ ಆತಂಡ ಬಂದು ಪಕ್ಕಡೆ ಮಕ್ಳು ಮದ್ಮೆ ಆಂದಿನ ಕಳ್ಳ ನಮ್ಮ ಸಮಸ್ಯೆ ಸರಿ ಮಲ್ಪರ ಹಾಕುಂಡಿ ಅಲ್ಲಿ ಪಾತೇರ್ ಅವಂದ್ರೆ ನಿಮಗೆ ವರ್ಷಗಟ್ಲೆ ಗಲಾಟೆ ಇಂಚಿನ ಇಪ್ಪು ನೀರು ಬೀಳಂಡ ಪರಿಹಾರ ಮಾಡೋದಂತ ಬಂದು ಆಗ್ತದೆ ಬಾರಿ ಬಾರಿ ಅಡ್ಡೆ ಆಂಡ ಎಂಕುಲು ನೀ ತಿಗುಬುರಿಯ ದೇಗೋತುಂಡೆ ಮೇರೆ ಕೆಬಿಗೆನಂದರೆ ಎಂಕುಲ್ಲಾರೆ ಬಲ್ಲಿತ್ತನ್ ನಮ್ಮ ಮಲ್ಲ ತಪ್ಪೆ ಆಯ್ತು ಆನೆ ಹಿಡ್ದೆ ಆ ಮುರುಗೇಶಗ ಆನೆ ಆತಗೆ ತೀರ್ಮಾನ ಕೊಡ್ರಿ ಆನೆಯೇ ಒಂದು ಕಲ್ಲು ಬ್ಲಾಸ್ಟ್ ಮಲ್ಪರೆ ನಾಡು ಅಂತೆ ಆಯನ್ ಕೂಡ ಕುಲ್ಲಾರ ನಿಗಲ ಆಶೀರ್ವಾದ ಇಂಚರಿ ಒಪ್ಪಾಡು ಈ ಪುಗರ್ನವೇನು ನನ್ನ ಮಸ್ತ್ ಜನ ಪುಗರಂದುಲ್ಲೇರು ಇವ್ರು ಕಂಟಿನ್ಯೂ ನಾನು ಪುಗರ್ನ ಜನಕ್ಕುಲ್ಲೇನು ಯಾನೇ ಸಟ್ ಮಲ್ಲಿ ನಿಗಲೆ ನಿಂದು ಅಲೋ ಅದರ್ಲಿ ಹೆಂಗ್ ಕುಂದೆ ಹಾಕಿ ಬಾತಿರ್ನ ಗುಲಿಯ ನನ್ನ ಪುಗರ್ನು ಮೇಡ ವಿಷಯ ಗೊತ್ತುಂಡೆ ಒಂಜಾನ ಮನ್ಪಿನಿ ತಕ್ಲು ಕಂಡನ ಬಿಡುತ್ತೆ ತಕ್ಕನ ಸರಿ ಮಲ್ಪೊಡ್ಡ ಅರೇನು ಬೇಲೆ ಕಡಪುರ್ಗೆ ಅರೇನು ಬೇಲೆ ಕಡಪುರುಡ್ಗೆ ಅರೆ ಮೇರೇನು ಬೇಲೆ ಕಡಪುರುಡ್ಗೆ ಈರು ಪೋಡ್ಗೆ ಓಹೋ ಉಮ್ಯಾನು ಬೇಲೆ ಕಡಪುರ್ನು ವಾ ಈರು ಅನ್ನೊಟ್ಟು ಪೋಡ್ಗೆ ಸರಿ ಹಾಪುಡ್ಗೆ ಆರ್ವನ್ಪುನು ಯಾನ್ ನಿಗಲಿಲ್ಲಡು ಕುಲ್ದು ಆ ಬಾಲೆ ತಾಂಕೊಡಿಗೆ ಏನಂದು ಆ ಜೋಕುಲೆಲ್ಲ ಬಾಲೆ ಬತ್ತಿನ ಎನ್ನ ಮಿನಿ ಮೀಸೇನ್ ಪುರ ಒಯ್ತದು ಕೆಬಿತ ರೋಮ ಎಲ್ಲಿ ಆತನ ಬಂತ ಐಕುಲಿಂದು ಗೊಬ್ಬುನ ಕೀ ಕೊರ್ಪು ನಂದು ಅಲ್ಲ ಆಯ್ತು ಕೆಬಿತ ರೋಮ ನಿಂಚ ಪೀಂಟ ಅದು ಒಯ್ತು ಬಿಡಿಯರ್ರ ಪೊಕ್ಕ ಸತ್ಯ ಕೊಂಚ ಫೋನ್ ಬರೋದುಂಡು ಹಲೋ ಪಾತೇರ್ ಮಾರಿದೆ ಹಲೋ ಹಲೋ ನಮಸ್ಕಾರ ಉಂಟು ನಮಸ್ಕಾರ ಏರ್ ಬಾತೇರ್ ನನ್ನ ಸಂಪತ್ತಿ ದುಬೈ ಹಿಡ್ದನ್ನ ನಮಸ್ಕಾರ ಸಬ್ಬತ್ತಲ್ಲ ದುಬೈ ದುಬೈ ಚಂದ್ರನ ಕತ್ತು ಮರ ದುಬೈ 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 ಫ್ಲೂಟು ದುಬೈ ಪಲ್ಲೆನ್ನ ಪಲ್ಲೆ ಮೂಲು ಮುರ್ಗೆ ಸೇರ್ಕುಲ್ದಿರು ಎರಡು ಪಾತೆರ್ಲೆ ಮುರ್ಗೇಶ ಎಂಚಲ್ಲ ಅಲ್ಪ ಚಂದ್ರಲೋಕದಲ್ಪ ಎಂಚುಂಡು ಅಲ್ಪಲ ಕೊರನುಂಡೆ ಚಂದ್ರಲೋಕತ್ತನ್ನ ದುಬೈ ಹಿಡ್ದು ಬಾತೀರ್ ನನ್ನ ಮಾನಿಬಿಟ್ಟು ಅತಿ ಬನ್ಲೆ ಬನ್ಲೆ ನಿಕಲ್ಲೆಗೆ ತುಲೆ ನಿಕುಲು 5 ವರ್ಷದ ಪಕ್ಕ ಒಂಜಿ ಅಂಡಲ ಬಾಲ್ಯ ಬಲ್ತಾರೆ ಆಜ ಅಂತ ಒಂಜಿ ಕೆಬಿ ಕಂಡಲ ಸರಿ ಮಲ್ಪರ ನಿಕಲ್ ಹಿಡ್ದು ಆಜ ಮಾರ್ರೆ ಇದೀನಿತ್ತೆ ಇನ್ನಿತ್ತೆ ನಿಕ್ಕುಲು ಬಾಲ್ಯ ಬಲ್ತಿನ ಲೆಕ್ಕನೆ ಆ ಒಂಜಿ ಕೆಬಿಲ ಸರಿ ಮಲ್ತಾನೆ ಇನ್ನಿತ್ತೆ ಎಡ್ಡೆಡ್ ಎಂಕುಲು ಪಾತಿರ್ದು ಅತ್ತ ಮುರ್ಗೇಸಡ ಕರೆಕ್ಟ್ ಬಂಡಾರ್ ಉನ್ನೊಂಜಿ ಉಂದೇನ ಎಂಕುಲು ಸರು ಉಂದೇನು ಮಲ್ದೋಡು ಇರ್ಬನ್ನ ಕರೆಕ್ಟ್ ಮಾರ ಒಂದು ದೇವನ್ನ ಒಂದು ಆಲೋಚನೆ ಸುರುಕೆ ಬೈದೋಡು ನಿಕ್ಕು ಬಾಲ್ಯ ಎಲ್ಲೆಲ್ಲ ಮಲ್ತೋಲಿ ಉಂದಿತ್ತ ಮುರ್ಗೇಸನ ಕೆಬಿ ಸರಿ ಮಲ್ತಾನೆ ಎಂಕುಲು ಒಂಜಿ ಸರಿ ಪಾತಿರ್ದು ಕರೆಕ್ಟ್ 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 ನಿನ್ನ ಕೆಬಿ ಆಪರೇಷನ್ ಮಲ್ತದು ಬುಡುಪಾದ ಸರಿ ಮಲ್ದೋಡಿಗೆ ಅವಂದು ಯಾನ್ ಎಕ್ಕಡ್ಲ ಬಂತೆ ನಮ್ಮ ತಮ್ಮಿಲ ಮಲ್ಪಡಿ ತಪ್ಪುಜ್ಜಿ ನಮ್ಮ ತಮ್ಮಿಲ ಮಲ್ಪೊಲಿ ಈರ್ ಬನ್ಲಕ್ಕನೆ ಕೋರಿ ತೊಲ್ಲರ ಬೊಕ ಅವನ್ ಕುತ್ಪರ ಅವನ್ ಪೀಸ್ ಮಲ್ಪರ ಈರ್ಲ ಬರ್ಪೆ ಬಂಡರ್ಗೆ ಮಸ್ತು ಖುಷಿ ಆಂಡು ಗರ್ದಿಡಿ ತಮ್ಮಿಲ ಮಲ್ಪಗ ಆ ತಮ್ಮಿಲ ನಿಗಲ ಸಾಕಾರ ಇಂಚೆನೆ ಉಪ್ಪ ಯಾನ್ ರಪ್ಪ ಒಂಜಿ ಓ ಇರ್ರ ಬುಡಿತಿಗೆ ಒಂಚೂರು ಪನೋಡ ವಿಷಯ ಪಲ್ಲೆ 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 ಎಂಚಿನ ಪಲ್ಲೆ ಅತ್ತಿ ಅಂದ ಆರೊಂಜಿ ಇತ್ತ ಬೇಲೆ ಪೂಜ ಇಡಲ್ಲ ಇರೆಗೊಂಜಿ ಯಾರಡ ಎಡ್ಡೆಡು ಪೂಜ ದುಂಬು ತಗಲ ಒಂಜಿ ಪಾತೆರೆ ಗೊತ್ತುಂಡ ಇಜ್ಜ ಬಂಜಿನ ಪೊಂಜೆ ಉಪ್ಪುನ್ನದೆ ಎಡ್ಡೆಡ್ಡೆ ವಿಷಯನು ಪಾತೆರೋಡು ಎಡ್ಡೆಡ್ಡೆ ವಿಷಯಕ್ಕೆ ನೋಡು ಈರ್ ಆ ಪ್ರಶಂಸದ ಶರತ ಕಲ್ಪುಲೆ ಆರ್ನ ರಡ್ನೆ ಬಾಲ್ಯ ಉಪ್ಪುನಗೊಂಡತೆ ಬುಡಿದಿ ಬಂಜಿನಾರ ಉಪ್ಪುನಾಗ ಖಾಲಿ ಸಂಗೀತನೇ ಕಲ್ಪಾದೇರು ಗೊತ್ತುಂಡೆ ಅಂಚದೀನಿ ಬಾಲ್ಯ ತುಲೆ ಏತು ಹುಷಾರಾತಂಡು ಎನ್ನ ಕಂಡನ ಎಂಚಿನ ಕಲ್ಪದಿರ್ ಗೊತ್ತುಂಡೀರಿಗ ಎಂಚಿನ ಕಲ್ಪದಿರಾರು ಯಾನ್ ತೂನಗ ಯಾನ್ ಅದನ್ ಪೊರ್ಲುಡೆ ತೂತಿ ಇತ್ತೆ ನನ್ನ ಖರ್ಚು ಜಾಸ್ತಿ ಉಂಡು ಒಂಚೂರು ದುಬೈರ್ದು ಕಾಸ್ ಕಡೆ ಪುಡ್ಲಿ ಇರ್ಲ ಬಂಜಿನಾರು ಇಂಚಲಾಡೆ ಮಾತಾಡ ಜೋಕುಲು ಎಲ್ಲ ಏತ್ ಮುಲ್ಲ ಜನ ಪೆಟ್ಟಿಸ್ತು ಮಾತಾಂಡ ಏರೆಗಾವು ಈರ್ ಪನ್ನೆ ಕರೆಕ್ಟ್ ಯಾನ್ ಒಂಚೂರು ಸೋತ್ ಪೋಯ ಮೇರೆ ಸೋತ್ ಪೋಯ ದೇ ಗೊತ್ತುಂಡಿ ಯಾನ್ ಸೋತ್ ಪೋಯ ಯಾನ್ ಸೋತ್ ಪೋಯ ದೇ ಬನ್ನಗ ತುಲೆ ಸಂಪತ್ತರೆ ಯಾನ್ ಬನ್ನ ಆಯ್ 3 ಇಂಚಿ ತು ಒಂದುಲ್ಲಿ ಯಾನ್ ಇರ್ಡನೆ ಪಾತೇರ್ನು ಇರ್ನ ಮಂಡ್ಯಡ ಪೈನ ಮೋನೆಂಬೆನ ಮಿತ್ತುಂಡು ದಾದಾ ಅಲ್ಪುನು ಇದು ನಿಮೆ ಬಾಯಿ ಬಡುವೆ ನಡುಗು ಇದು ಏನು ಗೊತ್ತುಂಡೆ
ಇತ್ತೆ ಈರ್ ಪನ್ಯ ಸಮ ಯಾನ್ ಸೋತಿನ ಎಂಚ ಗೊತ್ತನೆ ಸಂಪತ್ತನ್ನ ಸುರುಕು ಲಾಕ್ ಹಲೋ ಪಲ್ಲೆ ಅದೇ ಯಾನ್ ಸುರುಕು ಲಾಕ್ಡೌನ್ 15 ದಿನ ಓಪನ್ ಆಪನ್ ಬಂದಿರ್ ನಮ್ಮ ಆದಾಗ ಬಾರಿ ಖುಷಿಯೇ ಇಲ್ಲ ಬಾರಿ ಖುಷಿ ಪೂರ ಬಾರಿ ಖುಷಿ ಬಂದಾಗ ಇತ್ತಿನ ಪೂರ ನಮ್ಮ ಕಾಣ್ಲಕತ್ತು ತೂನದಲ್ಲಿ ಯಾನ್ ಪಾದ್ಯದ ರೈಟ್ರು ಇಲ್ಲಡ ಯಾನ್ ಕಾಣ್ಲಕತ್ತು ಯಾನ್ ಕೋರ್ದಂಗಡ್ಡಿ ಉಂಟು ಲೈನ್ ಎನ್ನದಲ್ಲಿ ಮಂಡ್ಯದಲ್ಲಿ ಎನ್ನ ಪಾದ್ಯದ ದನಿ ಬರಿಟ್ಟು ತೆತ್ತಿದಂಗಡ್ಡಿ 6 ಲೈನ್ ಉಂಟು ಯಾನ್ ಅದಗರಿನ್ ತೆಲ್ಪುನು ಸರತ್ತಾರೆ ಯಾನ್ ತೆಲ್ಪುನ ದನಿಂತು ತೆಲ್ಪು ಬಾಕುರೆ ಮಹಾರಾಜನ ಯಾನ ನೀವು ಕೋರ್ದಂಗಡ್ಡಿ ಹೆಂಗ್ ಗೊತ್ತುಂಡ ಈ ಸಮಯ ಬಂದಾಬುನ ಇತ್ತೆ ದನಿ ಕೋರ್ದಂಗಡ್ಡಿ ಯಾನ್ ತೆತ್ತಿದಂಗಡ್ಡಿ ಲೈನ್ ಉಂಟು ಅವಸ್ಥೆ ಒಂದು ಎಂಡತ್ತೆ ದುಡ್ಡು ಖಾಲಿ ಆತನ ಐ ಕಾಲತ್ತೆ ಇಂಚ ಚೊರೆ ಮಲ್ಪುನ ಆತ್ಯ ಸಂಪತ್ತನ್ನ ಗೊತ್ತ ಓಕೆ ಅವತ್ತು ಸಮಸ್ಯೆ ಅವು ಕ್ಯಾಟ್ರಿಂಗ್ ದ ಗಂಟ ಪಂಕ ನಮ್ಮ ಊರ್ದ ಜವನ ಪಂಡ ಕೋರಿ ಜಾಸ್ತಿ ಪಾಡುವರು ಪೂರ ಜನಕ್ಕೆ ಬರಂದು ಓಕೆ ಒಂಜಿ 25 ನಮ್ಮ ಕೋರಿ ಕುತ್ತಾರಂದ 15 ಫ್ರಿಡ್ಜ್ ಹಿಡ್ದೀಕ 10 ಕೋರಿನ ನಮ್ಮ ಪಾಟಿಗೆ ಮಲ್ತು ಬಿಡ್ಕ ಸಂಪತ್ತನ್ನ ತುಂಬ ಉಪಕಾರ ಇರು ಬನ್ನಿ ಒಂಜಿ ಯಾಪಲ್ಲಂಗುಲ್ ನೆನಪು ದೀಪ ತುಂಬಾ ಥ್ಯಾಂಕ್ಸ್ ಬೇತೆ ದಾಲಂಡು ಬನ್ನಿ ಒಂಜನ ಕೇನೊಂದುಂಡು ಮರಣಿ ನಮ್ಮ ಏರ್ಪೋರ್ಟ್ ಬಾಂಬ್ ದಿಯರತ ಅಂದ್ ಅದಕ್ಕೆ ಈ ಜನತ ತಲೆ ಎನ್ಕ್ವೈರಿ ಹೆಂಗ್ ರಪ್ಪ ಅರ್ಥ ಆಪಣಪ್ಪ ಹೆಂಗ್ ಏನಾಯ್ತು ಏರ್ಪೋರ್ಟ್ ಆನಿಯರಿ ಬಾಂಬು ದಿಯತ ಅದ ಪೊಲೀಸ್ ತಗುಲು ನಿಕ್ ಫೋನ್ ಮಲ್ದಿಯರ ಏರ್ಪೋರ್ಟ್ ಬಾಂಬ್ ದೀತಿನ ನಮ್ಮ ಊರು ತುಳುನಾಡು ಈ ಬಾಂಬ್ ದೀಪುನು ಅಂಚನೆ ನಮ್ಮ ಈ ತೋಟ ದೀಪು ನೆಟ್ಟು ಫೇಮಸ್ ಏರು ಆನಿ ಬಾಂಬ್ ದೀತಿರಂದು ಟಿವಿ ಬತ್ತಿ ಕೂಡ್ಲೆ ಬೆಂಕ್ ಪೂರ ಪೊಲೀಸ್ ತಗಲ್ಲ ಫೋನ್ ಬೋದು ಪೂರ ಪೊಲೀಸ್ ತಗೊಳ್ಬೋದು ಫೋನ್ ಹೋಯ್ತೀನಿ ಮಾತೇರಿಯಾರ ಎಂಕ್ ರಿಂಗಿ ಅಂದಿಸಿ ಯಾನ್ ರಡ್ದಿ ನೋಡ್ಬೇಕತ್ತು ಅದಾಗ ಬಾಂಬ್ ಗೆತ್ತ ಆತನಿಗೆ ರಿಂಗ್ ಯಾನ್ ಮೋಸ್ಟ್ಲಿ ಅವು ಲೋ ಇತ್ತು ನಾನು ರಿಂಗ್ ಲೋ ಇತ್ತು ನಾನು ತೆರ್ಪೆ ಪತ್ತು ಯಾನ್ ಎತ್ತತ್ತು ಮಲ್ಲ ಬಾಂಬ್ ಉಂಡಿದೆ ಯಾನ್ದಲ್ಲ ಒಂದು ಸೂಟು ಅವುಪುರ ಪಾಡ್ತಿದ್ದೆ ಓಪುನು ನಿನ್ನ ದಾದ ಮಾರಿ ಅಯ್ಯೋ ಕಿಂಕಿಲ ಕಾಪುಂಡಿ ಕಿಂಕಿಲ ಕಾಪುಂಡು ಬಡಾಪುಣ ಅವುಲಾಯ್ ಕಿಂಕಿಲ ಕಾಪುಂಡಿಗೆ ಬಾಲೆ ಉಲೇಡೆ ಬೆನೊಂದುಂಟು ಇನ್ನದ ಬಾಲೆ ಉಲೇಡೆ ಬೀಡಿ ಕಟ್ಟುಂಡು ಫೋನ್ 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 ಲೈಟ್ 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 ಜನರೇಟರ್ ಬಂದಲ್ಬಿ ಫೋನ್ ಹಲೋ ಹಲೋ ಇದೇ ಇದು ಫೋನ್ ಬರೋದುಂಡು ಹಲೋ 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 ಹಾ ಇರಡೆ ಯಾನಿ ಏನ ಪಾತಿರ್ ನೀ ಇರಗೆ ಕೆಬಿಗೆನು ಜತ್ತ ಯಾನೊಂಚೂರು ಪಾಂಡನ್ನ ಡಬಾತಿರ್ವೆ ನಮಸ್ಕಾರ ನಮಸ್ಕಾರ ಏರ್ ಬಾತಿರ್ ನಮಸ್ಕಾರ ಯಾನು ದಿನೇಶ್ ಶೆಟ್ಟಿ ಬೈಲೂರ್ದಾರು ಇತ್ತೆ ಉಡುಪಿಡಲ್ಲೇ ಗೊತ್ತಾಂಡಿ ನಮಸ್ಕಾರ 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 ಬಲ್ಲೆ ಅತ್ ಎಂಕ್ ಕೊರೋನೋಡು ನಿಗಲ್ಲಂತೆ ಸಮಸ್ಯೆ ಕಮ್ಮಿ ಆತಿಲಕ್ಕ ತೋಜುಂಡು ದೇಗ್ ಬಲ್ಲೆ ಇನ್ನೆ ಈರ್ನ ಬುಡೇದಿ ಆನಿ ಎಂಕೊಂಜಿ ಬಾಲೆ ಬೋಡು ಬಂದು ತೇರು ಬಾರಿ ಸಮಸ್ಯೆ ಇಡುತ್ತೇರು ಇತ್ತೆ ಈರ್ ಕೊರೋನೋಡ್ ದಸರದ ಇತ್ತೆ ಯಾರು ಬಂಜಿನಲ್ಲತ್ತೆ ಅಂದಿ ಕೊರೋನೋಡ್ ದಸರಾ ಬಂಜಿನಾರು ಕೊರೋನಾ ಅಲೆಗಿತ್ತೆ ಬತ್ತಿಂಗಲ್ಲ ಕೊರೋನೋಡ್ ಈರ್ ಇಲ್ಲಡು ಈತ ದಿನಟ್ಟು ಕುಲ್ಲೇಟು ನಿಗೆಲ್ಲ ಸಮಸ್ಯೆ ಪರಿಹಾರ ಏನತ ಅದೀರಿ ಏನ ಬತ್ತೀರಿ 10 ತಿಂಗೋಲ ನೀ ಕೊರೋನಾ ಬತ್ತು 3 ತಿಂಗೋಲ ನೀ 10 ತಿಂಗೋಲ ಅಂಡ ಎಂಕಲೆ ಕಾಲಿ ಬಂಜಿನಾಲು ಬಂಡಾರು ಇತ್ತೆ ಸಮಸ್ಯೆ ಅವಿ ಅನ್ನ ಅವೊಂಜಿ ಪನ್ಲೆ ದಾದ ಅಂದೈತೆ ಒಂಜಿ ಎಂಕಲ ಇತ್ಯರ್ಥ ಮನ್ಲೆ ಅತಿ ಇತ್ಯರ್ಥ ಬಂಡಾಗ ಆರ್ ಬಣ್ಪುನಿನ ಈರಂತ ಬೇನೋಡು ಒಂದುದು ಅಂದ್ ಕರೆಕ್ಟ್ ಅವು ಕರೆಕ್ಟ್ ಈತ ಪೂರ ಕಂಡ ಪೂರ ಬೆನೊಂದುಲ್ಲಾರತ್ತ ಅವಳು ಅಂದ್ ಈತ ಬೆನಂದ್ ಈತಾಲ ಬೆನಂದೆ ಕುಲ್ದಾರ ಕಂಡ ಈತ ಬೆನೊಂದುಲ್ಲಾರು ಈತ ಮಲ್ತೊಂದುಲ್ಲಾರು ಆರ್ ಬಣ್ಪುನಿ ಇಟ್ಲಂಜಿ ಅರ್ಥ ಉಂಟು ದೇ ಬಣ್ಣಗೆ ಇದ ಮುಟ್ಟ 2 ಜನ ನನ್ನ 3 ಜನ ಆಫರ್ ಖರ್ಚು ಜಾಸ್ತಿ ಉಂಟು ಒಂಚೂರು ಬೇನೋಡು ಆಪುನತ್ತ ಬಾರಿ ಆರ್ ಪಣ್ಪುನು ನಿಕ್ ಮರ್ಲಿಗೆ ನಿಗಲ ಆಶೀರ್ವಾದ ಇಂಚನೆ ಪಡು ಇಂಚನೆ ನಿಗಲ ಪ್ರೋತ್ಸಾಹ ನಿಗಲು ಇಂಚನೆ ಪುಗರಂದಿತ್ತನ ಈ ಬೇಲೆ ನನ್ನ ದುಂಬುಗೆ ಖಂಡಿತ ನಿಗಲೆ ನಿಗುಲ್ ಯಾಪಲ ಪುಗರಂದೇ ಇಪ್ಪುನು ದೇವಣ್ಣ ನಿಗುಲಂಜ ಆತು ಮಾತ ಜನಕುಲೆಗ್ ತೆಲ್ತದು ಬಂಜಿಮೇನೆ ಆಪಲಕ್ಕ ಇತ್ತಿನ ಗಾಯಲೇನು ಪೂರ ಗುಣವಲ್ಪೋರ್ ಅದು ಈರು ಹೆಂಗ್ ತೋಜುಂಡು ಈರು ಎನ್ನ ಬುಡೇದಿನ ಸೈಡ್ ಇಲ್ಲಾರ ಮಾರೆ ಊಪಡಿಯಾರೆ ಅದು ಬದ್ದಾನಿ ಈರ್ನ ಸೈಡ್ ಬಾರಿ ಕರಿ ಅದ
ಬೆನ್ನೋಡು ಪನ್ಪಿನಾರ್ಲ ಬೆನಂಡೆ ಓಲಾ ಬುಜಿ ಮೊಲಗೆ ಪ್ಯಾಂಟ್ ಶರ್ಟ್ ಬಾರ್ದು ಬೇನೋಡಿಗೆ ಕಂಡು ಪ್ಯಾಂಟ್ ಶರ್ಟ್ ಬಾರ್ದು ಬೇನ್ರೆ ಆಪಣೆ ದಿನ ಸರ್ ನಾವು ಒಂಜಿ ಬಲ್ಲೆ ಮೊಲ್ಡ ಪಕ್ಕಡ್ದಂತೆ ಏನ ಪಾನ್ ಕಾರ್ಡ್ ಆ ಪ್ಯಾಂಟ್ ಶರ್ಟ್ ಬಾರ್ದು ಬೇನೋಡಿಗೆ ಉಂಚೆ ಪುರ ಬೆನ್ರೆ ಆಪುಜಿ ಇಂದು ಕೆಸಾಟ್ ಬೆನ್ರೆ ಬಲ್ಲಿಗೆ ಅವು ಪುರ ಅಂಚೆ ಅಂಚೆ ಪ್ಯಾಂಟ್ ಶರ್ಟ್ ಬಾರ್ದು ಬೇನೋಡು ಲಾಕ್ಡೌನ್ ಓಪನ್ ಆಗಿ ಕಾಲ್ ಪೆದ್ದುನ್ಗೆ ದಾದ ಅನ್ಪಾರ ಇದು ಬಲ್ಲೆ ದಾದ ಪನ್ಪರ್ ಬಲ್ಲೆ ಲಾಕ್ಡೌನ್ ಓಪನ್ ಆಗಿ ಬೊಕ್ಕ ನಾಲ್ ಪೆದ್ದುನ್ಗೆ ಈನ ಪನ್ಪರ್ ಬಲ್ಲೆ ಆಪುಂಡ ಅವು ಎಂಚ ಆಪುಂಡ ಅವು ಪ್ರಕೃತಿದ ನಿಯಮತ ಎಂಚ ಆಪುಂಡ ಅತೇನೆ ಆಪುಂಡ ಬೊಕ್ಕ ಅವು ನಮ್ಮ ಪಂಡ್ಲೆಕೊಂಡ ಅವು ನಿಯಮ ಯಾನ್ ಚೇಂಜ್ ಮಲ್ಪೆ ದಯಪಂಡಿತೆ ಕೊರದನ ಪುರ್ತುಡು ಯಾನ್ ಪೆದ್ದುಂಡ ಎನ್ನ ಬಾಲೆಗ್ದಲ್ಲ ಹೆಚ್ಚು ಕಮ್ಮಿ ಅಂಡ ಅವು ಚೇಂಜ್ ಮಲ್ಪುನ ಅದು ಸಾಮರ್ಥ್ಯ ಈರ್ಡ ಇತ್ತಂಡ ಚೇಂಜ್ ಮಲ್ಪೊಲಿರು ಅಯ್ಯೋ ಒಂಜಿ ಜನ ಎತ್ತಿನ ರಡ್ಡು ಜನ ಹುಡ್ಗೆ ಮುಗುಲು ಇತ್ತೆ ರಡ್ಡು ಜನ ಎತ್ತಿನ ಮೂಜ್ ಜನ ಐತ್ ಮುಗುಲು ರಡ್ಡು ಜನ ಎತ್ತಿನ ಮೂಜ್ ಜನ ಆವು ಪನ್ನಗ ಉಂಬೆ ನಾನೊಂಜಿ ಮದ್ಮೆ ಆವಡು ಕರೆಕ್ಟಾ ಅತ್ ಒಂಜಿ ಮದ್ಮೆ ಅದೇ ಈತ ಸಮಸ್ಯೆ ಆತ ನೀರ್ ಬಂದ್ಪರ್ ರಡ್ಡಿತ್ತಿನ ಮೂಜೆ ಓಡ್ ಬಂಡ ಕೂಡ ಮದ್ಮೆ ಆವಡು ಸಮಸ್ಯೆ ಅತ್ತ ಯಾರು ಬನ್ನಿ ರಡ್ಡು ಜನ ಮೂಜಿ ಆವಂದುಲ್ಲ ಇರುತ್ತೆ ಬಂಜಿಡೊಂಜುಂಡತ್ತ ಆತರಜಿ ಮನಿ ಪೂಜಾರಿ ಮಾರೆ ಯಾನ್ ಯಾನ್ ತಲ ಮಾತೇರ್ನ ಮನಿ ಪೂಜಾರಿ ಮನೆ ಇರಕ್ಕೆ ಕೇಂದ್ರ ಯಾಂದದ ಹಿಂದೆ ಆರ್ ಪಂಪಿನಿ ಎಂಕುಲು ರಡ್ಡು ಜನ ಉಂದು ಮೂಜಿ ಪಂಡ ಬಾಲೆ ಬಾಲೆ ನಿಗುಲ್ ರಡ್ ಜನ ಯೋಗ ಮಂಡಲದ ಕರ್ಮ ನಿನ್ನ ಯೋಗ ಮಂಡಲದ ಅರೆ ತೋಟದಿದ್ ಯಾನ್ ಮಾರ ಯೋಗ ಮಂಡಲ ಏನ ಮಾರ ಯೋಗ ಮಂಡಲ ಗೆತ್ತ ದರ್ಪ ಮಗ ಥ್ಯಾಂಕ್ಸ್ ಮಾರ ನೀನು ಯೋಗ ಮಂಡಲ ಮಾರ ಆನತ ಎಡ್ಡಿಗೆ ಬಾತೇರ್ನ ಒಂದು ಮೇಕ್ ಬುರ್ರ ಆರ್ಪಾರ ಬಲ್ಲೆ ಬೆತ್ತ ಮಾರ ಬಲ್ಲೆ ನಿಶಾಂತ್ ಸಾಲೆನ್ ಬಂದ ಮೆಸೇಜ್ ಮಲ್ದೇರು ಬಲ್ಲೆ ನನ್ನ ಮೇರು ನಿಖಲ್ ನೊಟ್ಟು ಸೇರ್ದು ನಿಖಲ್ ಪೂರ ಒಟ್ಟಾದು ತೋಟದನೆ ಬಿಸ್ನೆಸ್ ಮಲ್ಪೋಡ್ಗೆ ಎಡ್ಡೆ ಇನ್ಕಮ್ ಉಂಡ್ಗೆ ಏರು ಐಟು ಸುರು ಸಾಯ್ಪುನು ಯಾರಲ್ಲ ಮೂಲ ಗ್ಯಾರಂಟಿ ಮೇನ್ ತೋಟದಿಂದ ತೋಟೆ ಒಟ್ಟು ಸೇರಿದು ತೋಟದ ಇವಳಿಗೆ ಓಲ್ದು ಅರ್ನ ಇಲ್ಲ ಯಾನ್ ಇನಿ ಮುಟ್ಟ ಓಲೋಲ್ ತೋಟ ದೀತೆನ ಅಲ್ಪ ಜಲ್ಲಿ ಮಣ್ಣು ರಟ್ಟನೆ ಗೊತ್ತಾಪಣೆ ಕೂಡ ಅದನ್ನಂದು ಇನಿ ಮುಟ್ಟ ಎನ್ನ ಉಂದತೆ ಶಬ್ದದ ಅಂತಿನ ಸೌಂಡ್ಲೆಸ್ ಸೀಡ್ಲೆಸ್ ಗ್ರೇಪ್ಸ್ ಇತ್ತಿಲಕ್ಕನೆ ಸೌಂಡ್ಲೆಸ್ ತೋಟ ಅನ್ನ ಇನಿ ಮುಟ್ಟ ಶಬ್ದ ಆತಜಿ ನನ್ನ ಶಬ್ದ ಆಪುಜಿ ಅವು ಶಬ್ದ ಒಂದಿನ ತೋಟ ಇನ್ನು ಮುಟ್ಟ ಮಲ್ಪರ ಆತಜಿ ಎಂಕುಲ್ ಮಾತ್ರ ಮಲ್ದಿನಿ ನಿಗುಲ್ಲ ಬರ್ಪಾಡ ಮೇ ಪುನಃ ಊರ್ನಲ್ಲ ಒಂದೊಂದು ಎನ್ವೆ ಒಂಜಿ ಪೀಸ್ ಒಂದು ಎನ್ವೆ ಸಾರಿ ಏನನ್ ಪುಗರ್ರೆ ಬಲ್ಲಿ ಮಸ್ತ್ ಜನ ಪುಗರೊಂದಿಲ್ಲ ಎಂಕ ಜನಕುಲ್ಲ ಎನ್ನುವರ ಸಟಮಾಂತ ಕುಲ್ಲಾದಿನಿ ಬೇತದಲ್ಲ ಎತ್ತನ ಪಲ್ಲೆ ಮಾರ 10 ತಿಂಗಳು ಆಯ್ಬೊಕ್ಕ 10 ತಿಂಗಳು ಆಣ ದೇವರಿಗೆ ಪಾರ್ವತಿಕ್ಕಗ ನನ್ನ ಕಿನ್ನಿಯ ಪೆದ್ದನಿಗೆ ಬಾಲೆತ್ತಿಗೆ ಓಹೋ ಓಹೋ ಬೋಡ ಎಂಚಿನ ಪೆದ್ದನಿಗೆ ಬಾಲೆತ್ತಿಗೆ ಕಿನ್ನಿ ಪೆದ್ದನಿಗೆ ಹೋಯ್ತ ಕಿನ್ನಿ ಕಿನ್ನಿ ಹೋಯ್ತ ಕಿನ್ನಿ ಆ ಜನ ಹೋಯ್ತ ಅಂತ ಬರೀತಾರೆ ಅಂಚ 10 ತಿಂಗಳು ಆಡತ್ತ ಬನ್ಪುನ ಆ ಜನ ನಿಗುಲಿವರು ಕಂಟ್ಯನ್ನ ತೂನಾಗ ನಾ ಇದ್ದೇನೆ ಕಿನ್ನಿ ಎಂಚದೇ ಬನ್ಪುನ ಮಾರ ಜನರೇಟರ್ ಚಾಲ ಪಾತೇರ ಆಯ್ ಕರೆಕ್ಟ್ ಲೈಟ್ ತೋಜುಂಡು ಪಾತೇರ ಹಲೋ ಹಲೋ ಮುರುಗೇಶ್ವರ ನಮಸ್ಕಾರ ನಾ ಏನ್ ಕುಂದೆ ಆಪುಜಿ ಮಾರ ಲೈಟ್ ತೋಜುಂಡು ಮನಿ ಪೂಜಾರಿ ಅಯ್ಯೋ ಹಲೋ ಏನು ನಮಸ್ಕಾರ ಹಲೋ ಮುರುಗೇಶ್ವರ ನಮಸ್ಕಾರ ನಿಗಲ್ನ ಇಂಚನೆ ಮೋಕೆ ಪಡೆ ಹಲೋ ಹಲೋ ಏರ್ ಬಾತೇರ್ನು ಒಂಜ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡಿ ಇಲ್ಲಂದ್ರೆ ಫೋನ್ ಅಲ್ಲಿಗೆ ಕಟ್ ಮಾಡಿ ಹಲೋ ಏರ್ ಪಾತೇರ್ನು ಯಾನು ಆಲ್ವಿನ ಬಡ್ಡದ ಬಾತೇರ್ನು ಮುರುಗೇಶ್ವರ ಬಾತೇರ್ ಇತ್ತು ನಾ ಚಂದ್ರೆ ಅಯ್ಯೋ ಇರಾರೆ ಮಂಡ್ಯ ತರ್ತೊಂಡ ಅರೆಕೇನುಜಿ ಮಾರೆ ಕಾಲಿ ನೀನ ಪಾತೇರಂಡುಗೆ ಪಾತೇರಿ ಎಕ್ಕರ್ದಿಂಚಿ ಫೋನ್ ಮಲ್ಪೇರು ನರ್ವಸ್ ಆಪೇರೆ ನಂತುದು ಪಾತೇರೊಂದಿಚ್ಚೇರಿ ಅಲ್ಲ ಇರ್ ಪಾತೇರ್ಲೆ ಮುರುಗೇಶ್ವರ ನಮಸ್ಕಾರ ಇರಡ ಬಾತೇರ್ ಇತ್ತು ನಿಂಗೆ ನಮಸ್ಕಾರ ಹಾ ಬೊಕ್ಕ ಇಂಚೊಲ್ಲರೆ ಯಾನು ಹುಷಾರಿಲ್ಲ ಈರೆಂಚೊಲ್ಲರಿ ಮನಿ ಪೂಜೆ ಹಲೋ ಏನಿದೆ ಈ ನಿಕ್ಕು ಯಾನು ಹುಷಾರಿಲ್ಲ ಈರೆಂಚೊಲ್ಲರಿ ಆರು ಹುಷಾರಿಲ್ಲ ಯಾನ್ ಹುಷಾರುಲ್ಲ ಹಾ ಬಕ್ಕ ಇರ್ನ ಬೊಡಿದಿಪುರ ಎಂಚೊಲ್ಲರಿ ಇರ್ನ ಹಲೋ ಇತ್ತೆ ಲಾಡ್ಜ್ ಪುರ ಬಂದು ಅಯ್ಯೋ ಇಂಚಂಜಾನ್ ಬರೀರು ಅಂಚತ್ತು ಮಾರಾಯ ಹೆಚ್ಚಿನ ಸಾವು ಲಾಡ್ಜ್ ವಿಷಯ ಏರ್ ಬಾತಿರ್ತೀನಿ ಮರ್ಲಿರ್ಲಕ್ಕ ಜನ ಇಂಚಿನ ಮಾನ ಬಾತಿರ್ತೀನಿ ವಿಷಯ ಬಾತಿನ ಲಾಡ್ಜ್ ವಿಷಯ ಕೈ ಬಾಸಡಿಂಚ ಮೂಕು ಮುಟ್ಟಿ ಆ ಜನ ಪನ್ಪುನು ನಿನ್ನ ಬುಡೇದಿ ಪುರ ಇಂಚಲ್ಲಿರು ಇಲ್ಲಡು ಇನಿ ಮುಟ್ಟಲ ಆ ಹೂಂಜಿ ಯಾನೇ ಪಾತೇರ್ನ ಎಂಕಲ್ಲಡು ಎನ್ನ ಸೌಂಡ್ ಬುರ್ನ ಬೇತ ಸೌಂಡ್ ಕೇನುಜಿ ಯಾನ್ ಈನನೆ ಪಾತ್ರೆಡ್ ಏರ್ಲ ಮನಿ ಪೂಜಾರಿಲ್ಲ ಅವು ಬೋಡು ಆತು ಬೋಡು ಅಡಗದಿ ಓಡು
ಅಂಚೆ ಮುಂಜಿ ಇಡ್ಲಡಿ ಹಿಡಿತ ಉಂಡು ನೆಕ್ಲೆಗ ವರ್ತ ಬುಜಿ ಮರ್ರಲಗ ಬಾತೆರ್ ಯಾನ್ ಮೂಲು ಆನ್ಲೈನ್ ಮೂಲು ಕುಲ್ದೆತ್ತ ಬಾತೆರ್ ಹಲೋ ಬಂಟೇರ್ ಲೈಟ್ ಆಪುನ್ ಏರ್ಲ ಬಾತೆರ್ ಇಂದೇ ಒಂದು ಇರ್ನ ಬೊಡೆದಿರ ಒಂಚೂರು ಕೊಡ್ಪಾರ ಬಾತೆರ್ರೆ ಅಲ್ಲ ಉಲ್ಲಲ್ ಉಲ್ಲಲ್ ಬನ್ನಿ ಹಲೋ ಹಲೋ ಅಲ್ವಿನ್ ಹಾ ಅಯ್ಯೋ अल्विन रेड नका बा काले रेड नका तुका खुशाल दिसता मुझे समस्या में कोणाला की सांगचे तू आता समस्या म्हणताय ने तुझ्या लागी कितले पटी विचारले तू मुझ्या लागी काजार जा म्हणून तू ऐकले तू अहो काजार जाता म्हणताना तुका फॉरेन नाव सांगले त्या नेल्लोटू कजो विचारन पण मारे गिची नाही अंचाती केले तुका काजार जा म्हणून तू ऐको नाही होतो ना ताज्याकडे काजार झालाय तू कुठं कजो आता काय समस्या काय सांग तो एक 4 पिक्चर बरे येता म्हणून नाव काजार झाले आता पळे मका कितले समस्या आता तका काम होत ना 3 महिन्यात जाऊन घरा असा एक दिस काम कसो ना तो आम्ही काय करते परतून ये पोट काढून ये भुरग्याक आम्ही पोसिजे ताचे एज्युकेशन ते फ्युचर प्लॅन सुरी नांग्या का आता ते प्रॉब्लेम घेता कितले महिने कितले तुका आता 10 झाले आता 9 उतरले की 9 उतरून 10 झाले आता कोरोनाने हांव बाळान जायना कित्या म्हणून सांगल्यार मुझे भुरग्याक मागीर कांय प्रॉब्लेम जाल्यार ताका हे कोरोना लॉकडाऊनाचे पुरो प्रॉब्लेम करेक्ट जाल्ले उपरांत हांव बाळान जाता काल फिशामर उलयताय साहेबिनी 9 महिन्याचे बाळान जायचे तुमने 10 महिना म्हणताय साहेबिनी वय आणि 9 महिने केल्यार म्हणणे हांव बाळान जायना लॉकडाऊन बंद जायचेत त्याच्या नेक्स्ट डे तो सना ऍडमिट जावचे अरे साहेबिनी 18 महिने झाल्यार तुका बोडको घालून ओराच्या बोडा साहेबिनी तुका जावचे ना भुरगे बरे वोट जाता पोटा भितर फॉर्मुला इरीन नेरपुनी बल्ले नेरपुनी एक मारे आणि फाटर मारे पुंजोडा तो कोण अयो देवा मोलनी मारे तेंकलाल पण शंकर बरो कोणी फुगाट हॅलो, मारे हॅलो. फॉर्मुला बाते हॅलो. मोल ते फॉर्मुला तू बाते काय विचार कर नका मारो ओ हॅलो हॅलो तू काय टेन्शन करी नका हा. पुरा समाजात हा. देव असा काय जायना मागीर पण काय? तुझ्या नवऱ्या कधी आणि अनेक लोक कोणतं उलयतात काय सोडून झालं तू असाय ना अल्विना हाव असा बा तू काय अरुंदर tension करी गे. नका काय आमच्या- कर मका तू ओय द्यायचंय ಇರಿನವನ್ನಿ ಅಲ್ಲೇನು ಇಲ್ಲಲ್ಲ ತೋರೆ ಬಂದಾರ ಇಲ್ಲ ಬರ್ರೆ ಅಂಡರ ಏರಿ ಹಲೋ ಇರಿ ಹಲೋ ಅಲ್ಲೇನು ಇಲ್ಲ ಬರ್ರೆ ಅಂಡರ ಇರು ಏರಿ ಇರು ಇಲ್ಲ ಬರ್ರಿ ಹೊರಲ ಮಾರ್ರೆ ಇಲ್ಲ ಇತ್ತಿನೇ ಸುಧಾರಿ ಬೇರೆ ಬಂಗಾತನ ಇಲ್ಲ ಲೆಕ್ಕ ದಾಟ ಬೇರೆ ಖರ್ಚು ಮಾಡ್ಬೇಕ ಮಾರ್ರೆ ಇರೋದು ಮಂಡ್ಯ ಸಮಾಜ ಅಂದ್ರೆ ಕಂಚಿನ ಬಾತ್ಯನು ಮಾರ್ರೆ ಈ ಬಗ್ಗೆ ಎಂಜಿನ ಬಾತಿರ್ ಬಗ್ಗೆ ಹಾಲು ಬಂದೊಂದಿಲ್ಲ ಈರುಳ್ಳಾರ ಬಂದೊಂದಿಲ್ಲ ಅಂದ ಇತ್ತೆ ಹಿರಿಯರು ಬಾತ್ಯನು ಮಾರ್ರೆ ಇದು ಮುಖ್ಯ ಸತ್ತ ಕಣನೆ ಗೋ ಗೋ ಬೆತ್ತನ ಹತ್ತಿ ಖಂಡನನ್ ಪನ್ನಿ ಹಾ ಕೊಂಕಣಿದ ಆಕಲ್ಲ ಭಾಷೆ ಹಾಲು ತಮಿಳುಡು ಬಾತಿರ್ ಇದು ರೈಟ್ರಾ ಅತ್ತ ಅಂದ್ ರೈಟ್ರು ಇದು ಇರ್ನ ಸಮಸ್ಯೆ ಪರಿಹಾರ ಒಂಜಿ ಮಲ್ಪಲೆ ಮಾರ ಎಂಕುಲ್ ಬಾರಿ ಬಂಗೋಡುಲ್ಲ ಬಾರ್ಬುಲ್ಲ ಅಂಚೆ ಕಣ್ಣನಿ ಹೊಡೆದು ನಡುಟು ರೈತರಿಗೆ ಇಚ್ಚಿನ ಬೇಲೆ ಒಂದು ಮಾರ ಇದೇ ಕೊಂಚ ಮಂಡ ಸಮಾಜ ಮಾರ್ರೆ ಅವು ಅಕಲ ರಟ್ಟದಂತ ವಿಷಯ ಮಾರ ನಾಲ್ಕೋಡೆ ಆಪಣಂಚಿನ ವಿಷಯ ಮಾರ ಇದೇ ರೈತರ ಬೇಲೆದವ್ರು ರೈತರಾದ ಪೊಡಿಯೇ ಮೂಲ ನೋಡ್ರಿ ಇಂಜಿನ ರೈತರ ಬೇಲೆ ಮಾಡ್ಬಿಡಿರಿ ಮೂಲ ಗೋಡೆ ಪುಡಾದತ್ತೆ ನಾಲ್ ಗೋಡೆ ಪೂಡ್ದತ್ತೆ ಗೋಡೆನೇ ಇಜ್ಜಿಲ್ಲ ಆತನ ಎಂಗಲತ್ತೆ ಒಂಜಿ ಪಲ್ಲೆ ಮಾರ ಪರಿಹಾರ ಕೊರ್ಲೆ ಪರಿಹಾರ ದಾಲ ಐತಿ ಒಂಜಿ ಕೆಲಸ ಮಲ್ಪಲೆ ಆ ಪೊಂಜೋನ ಕಾರುಗಳ ಆ ಪೊಂಜೋನ ಕಾರಿಗೆ ಬೊಕ್ಕ ಈರ್ನ ನಾಲಿಗೆ ಬಲ್ಲು ಬಾಡೊಂದು ಬಲ್ವಾಡ್ದು ಆ ರಟ್ಟು ಬಲ್ಲ ಆಜಂತ ಮೀಸೆಗೆ ಕಟ್ಟದೆ ಮೂಜಾನ್ಲ ಸುದೆ ಕೂಡ ಲಾಗಿದೆ ಪಣ್ಣ ಕೇಂಡ ಆರ್ ಪಣ್ಣ ಕೇಂಡ ಆ ಲೆಕ್ಕ ಹಿಡ್ದಿಂಚಿ ನರಳೊಂದು ಬೇನೆ ಬರ್ಪುಣ ಅಯ್ಯೋ ಆಗಲ್ಲ ಪೊರ್ಬುಲ್ಡ ಪಾತೇರ್ನಿ ಅಲ್ಲ ಬಾಸೆಡ್ ಪೊರ್ಬುಲ್ಡ ಪಾತೇರ್ನಿ ಓ ಫ್ರೆಂಡ್ಸ್ ನಿನ್ನ ಮೀಸೆಗೆ ಎಂಗುಲು ಕಾರಿಗೆ ಬಲ್ಲು ಬಾಡ್ದೆ ಎಂಗುಲು ನೇಲೋಡಿಗೆ ಆರ್ ಬಂದು ಮೀಸೆಡು ಕಾರಿಗೆ ಬಾಲೆ ತೆಗಿಚಿಲ್ ಮಾಡೋಡ ಅವು ಇತ್ಯಾಣ ಬಾಲೆ ಬರೋಡತ್ತ ಮಾರ ನಮಸ್ಕಾರ ಮಲ್ಲ ಉಪಕಾರ ಬೇಲೆ ಬೋರ್ಡ್ಗೆ ಏರಿ ಒಂತಂತ ಅರ್ಥ ನೀಜನ ಬೇಲೆ ಬೋರ್ಡ್ಗೆ ಅಲ್ಲಿ ಕೂಡಲ್ಲ ಅವೇ ಅನ್ಬಿಡ ಆಯ್ ಬೇಲೆ ಮಲ್ತೊಂದಿಲ್ಲ ಪಜಿ ನಂಚ ಹಾಕೊಂಡವು ಬೇಲೆ ಉಂಟದು ಜೇ ದೇ ಬೇತದಾಲ ಉಂಡ ಪಲ್ಲೆ ಮಾರ ಸತ್ಯ ಪನ್ಪೆ ಎಂಕೊಂದು ಪೊರ್ಚಿತ್ತು ಸತ್ಯ ಅಂದು ನಮಗ ಕಣ್ಣನ ಏನನ್ನು ಪುಗರ್ರೆ ಬಲ್ಲಿ ಒಂಜಿ 3/4 ಗಂಟೆ ಪ್ರೋಗ್ರಾಮ್ ಕಾಲಿ 15 ಮಿನಿಟ್ ಎನನ್ನೇ ಪುಗರ್ನುಂದಾಂಡ ಜನ ಕುಲ್ಲೆನ್ನುವರು ಆಯನೆ ಪೂರ ಜನ ಸಟ್ ಮಾಲ್ತು ಕುಲ್ಲಾದಿನಿ ಗಡಿ ಅಗುಲ್ ಪುಗಾರ್ನು ಇಂಬೇಲ ಪುಗಾರ್ನು ಈಲ ಪುಗಾರ್ನು ಫೋನ್ ಮಲ್ತಿನ ಕುಲ್ಲ ಪುಗಾರ್ನು
ಬಾಲಿ ಕಿಚಿಲ್ ಪಾಡ್ಲಿಕ್ಕ ಅವನನ್ನು ಮುಂದು ಮುಗಿಪು ಲೆಕ್ಕ ತೋಜುಜಿ ಅರ್ಥಾಣೆ ಈರೆ ಅಕಳ್ಳ ಬಂದು ನೀನು ಮುಗಿಪುಲೆ ಮುಗಿಪುಲೆ ಬಕ್ಕಡೆ ಒಂದು ನನ್ನ ಆಪುಜಿ ಮುಗಿಪುಲೆ ಇಡೆಗೆ ಜನರೇಟರ್ ಲೈಟ್ ಆನ್ ಹಲೋ ಹಲೋ ನಮಸ್ಕಾರ. ಒಂದೊಂದು ಆಪು ಇನ್ನೊಂದು ಪರಿಹಾರ ಉಂಟು ಕಡೆ ತಿಕ್ಕೊಂಡು ಹಲೋ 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 ಕೇನುಜ ಅದು ಏರ್ ಬಾತೇರು ಕೇನು ನನ್ನ ಏರ್ ಬಾತೇರು ಬಂಟ್ವಾಳದ್ದು ಇರ್ನ ಪಂಚಾಯತಿಗೆ ಬರ್ತಿದ್ದೆ ಇರ್ನ ಬಡದಿನ ಅಂದ್ ಆ ಜನ ಬರ್ತೇನೆ ಪಲ್ಲೆ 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 ಅನ್ನ ಎಂಚೋಣ ನಿಖಲ ದಾಂಪತ್ಯ ಜೀವನ ಬಾರಿ ಬಾರಿ ಅವೇ ಸಮಸ್ಯೆ ಮೇರೇನ್ ಕುಲ್ಲಾದಲ್ಲಿ ಕೆಬಿ ಕುಲ್ಲಾದೇನಂದ್ರೆ ಕುಲ್ಲಾದ ಯಾಂತ ತಿಕ್ಕಿ ಉರ್ದೆ ಮಾರ ಯಾಂತ ಎಲ್ಲ ಪೋಯಿಂದ ಆಗ್ತದೆ ಈರೊಂಜಿನ ಪರಿಹಾರ ಪಲ್ಲೆ ಎಂಜಿನ ಪರಿಹಾರ ಆಣಿ ಪರಿಹಾರ ಮಾಡ್ತಾ ಇದ್ದೆ ನಿಖಲೆ ಅದು ಏನಮ್ಮ ಪಲ್ಲೆ ಅನ್ನ ಇತ್ತದಾದ ಮಾಡ್ಕೊಡ್ ಪಲ್ಲೆ ಇಟ್ಟ ಎಂಜಿನ ಯಾನ್ ಆಣಿ ನಂಬರ್ ಕೊಡ್ತಿತ್ತ ಆರು ಪಾನ್ ಮಾಡ್ಕೊಂಡು ಇದ್ದೀರಿ ಇದ್ದಿನ ಪರಿಹಾರ ಸರಿ ಆಯ್ತು ಒಂದು ಬೇತೆ ಒಂದು ಬೇತೆ ಒಂದು ಒಟ್ಟ ಬ್ರಿಡ್ಜ್ ಒಂದು ರಡ್ಡ ನೈಟ್ ಉಂಟು ನಂಬರ್ ಯಾನೆ ಪಕೊಡ್ತೀನಿ ನಂಬರ್ ಯಾರ ಪಕ್ಕ ಪನದಾರದಾನೆ ಉಂದಾ ಪನದುಲ್ಲೇರು ಪಾತಿರ್ಲಿ ಯಾನೆ ಪೈ ಕೊರ್ನಿ ನಂಬರ್ ಆಳಿ ಪಂಚಾಯತಿಗೆ ಬರ್ತಿತ್ತಾರತ್ತ ಅಣ್ಣ ಈ ರೆಂಜಿನಲ್ಲ ಇಂಕೊಂಜಿ ಸಮಾಧಾನ ಪಾತಿರ್ಲೆ ಪನ್ನದು ನಂಬರ್ ಕೊಡ್ತಿತ್ತಾರತ್ತ ಅವು ವಕೀಲರ ಪಾತೆರ್ಗಾಂದ್ ಈರೆನ್ನಡ ನಂಬರ್ಗೆ ತಂದಿನಿ ಮೂಲ್ ನಂಬರ್ ಕೊಡ್ತೀನಿ ಆ ಜನ ಏನು ಮೂಲ್ ನಂಬರ್ ಕೊಡ್ತೀನಿ ಪಲ್ಲೆ ನಂಬರ್ ಕೊಡ್ತೀನಿ ನಂಬರ್ ಕೊಡ್ತೀನಿ ಮಾತ್ರ ಯಾನ ನರ್ಕ ಪಿಲ್ಲರ್ ಬಂದೇನಾ ಆಡಕ್ಕೆ ಏನೋಡತ್ತ ಆಡಕ್ಕೆ ಈ ಲಕ್ಕಿ ಟಿಪಿಗೆ ಪನಗ ಆಡಕ್ಕೆ ಏನೋಡತ್ತ ಸಾವು ಮೇನ ₹100 ಒಂಜಿ ಟಿಕೆಟ್ಗೆ ಪೋಡು ಕರೆಂಟ್ ಬಂಡ ಮಾತ್ರ ನಾಲೆನ್ಗೆ ಪೋಡು ಒಟ್ರೆ ತೆಪ್ಪುನ್ನೇನಾ ಕೆಬಿಗಾರ ಜನ ಉಂಟು ಕೆಬಿಗಾರ ಜನ ಉಂಟು ಆಡ ಪಾತೇರಿ ಪಾತೇರಿ ಆಡ ಪಾತೇರಿ ಪಾತೇರಿ ಇಡೀ ಎಂತ ಮಾತಾಡ್ತೀರಿ ಆಡ ಅಕಡ ಪಾತೇರಿ ಹಲೋ ಹಲೋ ಕ್ಯೂ ಅಲ್ಲಿ ಮ್ಯೂಟ್ ಮಾಡಿ ಈರನ ದಾಯ್ತ ಪಾತೇರ್ನಿ ಈರ್ನ ಕೆಬಿಗಾರ ಎಲ್ಲ ಬಾಲೆಗಳ ಕೆಬಿಗಾರ ಕಾವು ಈರ್ನ ಮುಟ್ಟ ಉಂಟ ಅಂದ ಆಯ್ನಿಕ್ಕೆ ಬಾಲೆದ ಕೆಬಿಗೆ ಮಾರ ಬಾಲೆ ಅನ್ನ ಮಾರ ಆಯ್ಗೆ ಬಾಲೆ ಕೆಬಿಗೆ ನನ್ನ ಈ ಪಕ್ಕಲ್ಲ ಮಾರ ಡ್ರಾ ಅವರ ದಿನ ಉಂಡು ಇನ್ನೇ ಡ್ರಾ ಮಲ್ಪಲ ಬಣ್ಣ ಅದಂತ ಇಲ್ಲರು ಉಂಡು ಲಕ್ಕಿ ಟಿಪ್ಪು ಇನ್ನೇ ಡ್ರಾ ಮಲ್ಪರ ಹಾಕೊಂಡ ಆರೊಂದು ದಾದನ ಬಂಗೋಗು ಸೇವ್ ಮಾಡ್ತಾರೆ ನಿನ್ನ ಬಿಟ್ಟಿದ್ದು ಗೇದೋದು ಯಾಪ ಯಾವ ಡ್ರಾ ಯಾಪ ಹಲೋ ಡ್ರಾ ಯಾಪ ಹಲೋ ಡ್ರಾ ಯಾಪ ಹಲೋ ಒಂದು 10 ಗ್ಯಾರಂಟಿ ಒಂದು ಮಗುಲೆ ಪ್ರಿಂಟ್ ಮಾಡ್ತೀನಿ ಮಗುಲೆ ಕಾಸುಲ ಬಾಂಡ್ ಒಂದು ಲಕ್ಕಟಿ ಡ್ರಾ ಆಪುಜಿ ಈ ಮಂಗೆ ಆಯ ಮಂಗೆ ಬರ್ತ ಬರ್ತ ಗೊತ್ತಾತ ಆ ಜನ ಮನಿ ತಂದಿಜ್ಜಿ ಒಂದು ಡ್ರಾ ಆಪುಜಿ ಗೋಲ್ಮಾಲ್ ಮಾಡಬೇಡಿ ವೀಕ್ಷಕರೇ ಗೋಲ್ಮಾಲ್ ಮಾಡಬೇಡಿ ಈ ಪಾಪದವರು ಭಂಗ ಬಿಡ್ದು ಅಲ್ಲಿ ಕಲ್ಲು ಹೊಡೆದು ಮಾಡಿ ಸಂಪಾದನೆ ಮಾಡಿದಂತ ದುಡ್ಡನ್ನು ಲಕಡಿಪ್ ಮಾಡಿ ಅದು ಡ್ರಾ ಮಾಡದೆ ಈಗ ಫೋನ್ ಮಾಡಿ ನಾನು ಸ್ವಲ್ಪ ರೈಸ್ ಆದದ್ದು ನೋಡಿ ಕಟ್ ಮಾಡ್ತೀರಾ ಮಾತಾಡ್ತಿಲ್ಲ ನೀವು ನಿಖಿಲ ಒಂಜಿಲ ಕೆಬಿಗನುಜ ಅಣ್ಣ ಒಂಜಿಲ ಕೆಬಿಗನುಜ ಪಾತಿರ ವಾಮೋನೆಡ್ ಪಾತಿರು ಲಕಡಿಪ್ ಡ್ರಾ ಅಂದ ಪಾತಿರು ಜಿ ಒಂಜೆ ಇತ್ತೆ ಡ್ರಾ ಓಡು ಈ ರಿಸಲ್ಟ್ ಬರು ಈ ಪಾತಿರ ಮಾರದೆ ಮೊಳ್ಳ ಪಾತಿರ ಬರಡ ಅಲಾರ ಪರೋಡಕ್ಕೆ ಒಂದು ಮಾರೇ ಕೂಟ ಅಯ್ಯೋ ಇಲ್ಲ ಅಂಕ ಬರಡೆ ತುಲೆ ಯಾರು ಬರ್ತೀವಿ ತೂಲೆ ಇರೊಂಜಿ ಪೊಕ್ಕಡೆ ನಂಬರ್ ಕೊಡ್ತೆ ಬಂದು ಈತ ಮಾತ ಗಲಾಟೆ ಕಾರಣ ಮಲ್ತಾರೆ ಆ ಜನ ಬರ್ಪುಂಜೆ. ವಿಷಯ ಬರ್ಲಿ ಇದು. ಇನ್ನೇ ಖಾಲಿ ಈರ್ನದ ನಿಖಿಲ ಒಟ್ಟು ಮಲ್ತಾರೆ ಬೋಡಾತು ನಿಖಿಲ ಸಮಾಧಾನ ಮಲ್ತಾರೆ ಬೋಡಾತು ಪಾತ್ರ ನಿಂತೀನಿ ಬೊಕ್ಕ ವೈಕಿಲ ಪಾತ್ರ ನಿಂತೀನಿ ಹತ್ತು ಇದಕ್ಕೆ ಅವತಾರ ಅರ್ಥ ಬಜೇರಿ ಅವೇ ನೀರು ಬುಡ್ಪಾದ್ ಪನ್ಲೆ ಈರ್ ಪಾತೆನ ನಮ್ಮ ಈರೊಂಜಿ ಮಲ್ಲ ಇಸೋ ಸುಂದರಿ ಈರೆ ಕೊಂಚ ಪಾಣ ಮಲ್ಪೊಡೊಂದು ಕೊಂಚ ಆವಂದಿತ್ತೀನಿ ಅದೇ ಅಂಚನ ಒಂದು ಮಿನಿಟ್ ಯಾನ್ ತೀರ್ಮಾನ ಕೊರ್ಪೆ ಈರ್ಲ ನಮ್ಮ ತುಳುನಾಡ್ದಾರೆ ನಮ್ಮ ಗುರ್ತದಾರೆ ದಾದಿನ ತಪ್ಪಾದ ಬೋತು ನೀಡ ಪ್ರಿಂಟ್ ಮಲ್ತ ಆತನ ಟಿಕೆಟ್ ಮಾರ್ದ ಆತನ ಒಂಜಿ ಸಮಾನಾಧಾಕರ ಬಹುಮಾನ ಒಂಜಿ ತೋಪು ತಟ್ಟೆ ಐನ ಐಟಮ್ ಅಂಡಲ ಕೊರೋಡಿರು ಏ ಪೂರ ಸರಿ ಮಲ್ಪುಗ ಅಪ್ಪಂಜೋಡ ಒಂಜಿ ಪಾಣ ಮಲ್ತಾರೆ ಬಂಡ್ಲೆ ಫೋನ್ ಮಾಡ್ತು ಆ ಜನಕ್ಕೆ ಫೋನ್ ನಂಬರ್ ಕೊಡ್ತೀನಿ ಫೋನ್ ನಂಬರ್ ಪೂರ ಸರಿ ಮಲ್ಪುಗ ಐಟ್ ಪುದರ್ ಬರೆದು ಪುಂಡು ಲಕ್ಕಿ ಟಿಪ್ಪು ಡ್ರಾ ಕುಡ್ಲೈಕ್ ಫೋನ್ ಮಲ್ಪಲೆ ಇತ್ತೆ ನಂಬರ್ ಕೆಂಡ ಆಪು ಜವು ಲಕ್ಕಡಿ ಪ್ರಿಂಟ್ ಮಲ್ಪನ ನೀತು ತೋಡಿಯರು ಮಾರನ ಗೊತ್ತಿಜ್ಜಿ ಅಣ್ಣ ತಪ್ಪಣ್ಣ ಆ ಜನಕ್ಕೊಂದು ಬೇತೇನೆ ಈ ಜನ ತೀರ್ಥ ಕೋರ್ದಟ್ಟುಂಡು ಎಂಕುಲು ಮೂಲು ಇಲ್ಲದವಲ್ಲ ಮಸ್ತ್ ಥ್ಯಾಂಕ್ಸ್ ಅಣ್ಣ ಅಣ್ಣ
ತೊಲ್ಲ ನಿನ್ನ ಜನ ಅದು ಏನ ಏನ ಅಲ್ಪಂತೈತಿ ಮೊನ್ನೆಲ್ಲ ಕೂದೊಂದು ಎಂಚಿನಿ ಬಗೀನ ನಿನ್ನ ಜನ ನಿನ್ನದಸ್ಕರ ಕುಡಗಿನ ಬಾರ್ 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 అది ఎంకు ఆ పొడుంజవు ఎక్కడ ఇంకొంచెం పన్నగనే బాడు మారే ఈ బండ ఈ అంగి ಮ್ಯಾಚಿಂಗ್ ಅಂಗಿ ಬಾಡುವ ಬೊಕ ಆ పొడుంజవు ಮಾಸ್ಕ್ ಎತ್ತುಕೊಡುತ್ತೆ ನಮ್ಮ ಸೀರೆದನ್ನೇ ಒಂಜಿ ಡಿಸೈನ್ ದ ಮಾಸ್ಕ್ ಎತ್ತುಕೊಡು ಎಲ್ಲಂಜಿ పొడుంజవు ಪಣು ಮಾರೆ ಆ ಮಾಸ್ಕ್ ಮುಳ್ರಡು ಗೊಂಡೆ ಕುಲ್ಲ ಒಡುಂದು ನೆಟೆ ಕೊಂಚ ಎಂಬ್ರಾಯ್ಡರಿ ವರ್ಕ್ ಮಲ್ಪೊಡುಂದು ನನ್ನ ನಿಕ್ಕ ಸೀರೆ ರವಕಿ ಕುಡ ಮಾಸ್ಕ್ ಪೂರ ಮ್ಯಾಚಿಂಗ್ ಮಲ್ಪರಾನ್ ಬೊಕ ನನ ದುಂಬು ಗಿಂಚನೆ ಕೊರೋನಾ ದುಂಬು ಉಂಡ ಬರ್ಪಿ ಸಲ್ತ ಮತ್ ಮೇಡಿಗೆ ನೀರು ದುಂಬು ಪಗಲ್ದ ಗಂಟೆ ಬಾರ್ದಿರ ನೆಕ್ಲೆಸ್ ಎತ್ಪೋಂದ ಗಾಜಿ ಎತ್ಪೋಂದ ಬೊಕ ನನ್ನ ನೆಕ್ಸ್ಟ್ ಮಾಸ್ಕ್ ಎತ್ಪೋಂದ ಆನ ಕಡೆಟ್ ಮಾಸ್ಕ್ ವಾಡ್ದಿನ ಪೊಣ್ಣ ಕಡೆಟ್ ಮಾಸ್ಕ್ ವಾಡ್ದಿನ ಎನ್ನ ಮಂಡೆ ಯಾನು ಉಚ್ಚುದಲಕ ಹೊರ ಮಂಡೆಗೆ ತೊಂದೇಡ ಅವಲೇ ಪೂ ಮಂಡೆ ಆ ಜನ ಐತೆ ಮುಲ್ತು ಯಾಕಡೆ ನೆರಿಯದಲ್ಲ ಅಲ್ಲಾಕಿ ದರಾರ್ ತೀರ್ಥಗಾತ್ ಗುಲ್ದೇರ್ ಮಾತ್ರ ಗ್ಯಾರಂಟಿ ಈ ಬೇನೆ ಬರೊಂದುಂಡಿ ಬೇನೆ ಬರೊಂದು ಏನವಲ್ಲ ಬಾಲದ ಕಾರು ಉಳ್ಕೊಂಡು ನಡತಂಬೋನಗಲ್ಲ ಬಂಜಿದಲ್ಲ ಬೇನೆ ಬರೋದೊಂದಿಗೆ ಬೊಕ ಸಂಘ ಸಂಸ್ಥೆಯಲ್ಲಿ ಪಟ್ಟಿದಿನ ಇನಮುನಿ ಕಿಟ್ಟು ನಿಲ್ಲಾಡ ಕುಲ್ದು ತಿಂದಾರಲ್ಲ ಒಂಜಿ ಫ್ಯಾಮಿಲಿಗೆ ಒಂಜಿ ಕಿಟ್ಟು ನೀವು ನಾಲೈದು ಕಂತದ್ದು ಐಟಿತ್ತಿನ ಬಟಾಟೆ ಅವು ಪೂರ ತಿಂದ ಬಂಜಿ ಇಂಚ ಬೇನೆ ಅಂತ ಕುಳ್ಳು ಸೈತು ಬೋತ್ನೆ ಎಂಗ್ಳು ಒಟ್ಟಾಜಿಡ್ಲ ಮಲ್ಲೆಜ್ಜಿ ಮಾರ ಬೇತೆ ಬೇತೆ ಎತ್ತನ ಮಲ್ಲೆಜ್ಜಿ ಗಲಾಟೆ ಎತ್ತನ ಮಲ್ಲೆಜ್ಜಿ ನಿನ್ನರ್ಧ ಇಡೀ ಮೂಲು ಇಡೀ ಜನಕುಲು ಒಂದು ಸಂಘ ಸಂಸ್ಥೆದ ಒಂದು ಫಂಡ್ ಮಾರೆ ಒಂದು ಎಂಕು ಮಂಡ್ಯದ ಪಂದ್ಲಕ ಮಲ್ ಸೈಪುರ್ಚಿ ಮಾರೆ ఒక షాప్ అగల షాప్ తాగన్న మండ చెడతలు ఆపుండు ఇదే వంట మండ చెడత ఆపుండు ఆపుండవు ನಮ್ಮ ಸಾಫ್ಟ್ವೇರ್ ದಲ್ಲ ಬತ್ತನ ಆನಿದ ರಡ್ಡು ಮುಗುಡದ ಬಗೆಗೆ ಏನೊಂದುಲ್ಲೇರು ನೀರಿಗೆ ಲೈಪನಾಗ ಒಂಜಿ ಮುಗುಡು ರಡ್ಡು ತೆಲ್ತೋಯ್ತನ ತಿಂಚ ತೆಲ್ತೋಯ್ತನ ಆ ಮುಗುಡು ಓಂಡುಗೆ ಕನತ್ ಕೊರೋಡುಗೆ ಯಾರಿಗೆ ಮುಗುಡು ಅವು ಫ್ರೈ ಆತನ್ ತೆಗೆದನಾ ತೆಗೆದಿನ್ ಐಕುಲ್ಲ ಅಡ್ಮಿಟ್ ಆದ ಡಿಸ್ಚಾರ್ಜ್ ಆತನ್ ಬೊಕ ಐಕ್ಲಿ ಮಸಾಲಾ ಪಾಡ್ದು ತಿಂದ ಆತನ್ ಕಳ್ದಂತೆ ಪಕ್ಕದ ಬೋಡ್ತಾನ ನಂಗೆ ಒಂದು ಬೋಡ್ತಾನ ಮಗಳು ಬರೋಗ ನಾಚಿಗೆಟ್ನ ಬೇಲೆ ಯಾವ ಮಾರ ಸಾವಸ ಯಾವ ಪಕ್ಕದ ನನಂಜಿ ಬತ್ತಂಡೆ ಸುಜಿತ್ ಶೆಟ್ಟಿ ಕಾಪು ಬಂದು ಪಲ್ಲೆ ಆ ಜನ ತಂಜಿ ಇನ್ನ ತುಗ ಆ ಜನ ಪನ್ಪಿನಿ ಅರ್ನ ಬೆನ್ನಿ ಬೆಂತೆರ್ಗೆ ರಾತ್ರಿಗೆ ಪಂಜಿಲ್ ಉಪದ್ರುಂಡುಗೆ ಐಕೆ ನಿಖಿಲ್ ರಡ್ಡು ಜನ ಪೋದು ನಿಖಿಲ್ ನಡೆ ಮಲ್ತೋನ್ ವರತ ನಿಖಿಲ್ ರಡ್ಡು ಜನ ಪೋದು ಆ ಪೆಳ್ಳಿ ಇಪ್ಪಿಳ್ಳು ಪಾತೆರಂದು ಉಪ್ಪುಡಿಗೆ ಪಂಜಿಲ್ ಬರ್ಬುಜಿಗೆ ಓಹೋ ಹೋ ಹೋ ಅದನ್ನ ಸೊಲ್ಯೂಷನ್ ಏನಿದೆ ಸುಜಿತ್ ಶೆಟ್ಟಿ ಒಂದು ಬೆನ್ನಿ ಬೆಂತೇರ್ ಪಂಜಿ ಬರೊಂದು ಪಂಜಿ ಆಕಲೆ ಉಂತ ಅವ್ರಿಗೆ ಪಾತೆರ ಬರತ ಪಂಜಿ ಬಲ್ಪುಣ್ಗೆ ಸುಜಿತ್ ಶೆಟ್ರು ಪಂಜಿ ಬಾಡ್ದಾರ ಊರ್ನಿ ಆಪೋಲ ಪಿಲಿ ಬಾಡ್ನಕ್ಕೆ ಅಂದೆ ಕರಡಿ ಬಾಡ್ನಕ್ಕೆ ಅಂದೆ ಮರ ಪಂಜಿ ಬಾಡ್ದಾರ ಬಣ್ಣಗ ಪರಂಚ ಪಂಜಿ ಕುಲ್ಲರ ತೋರ ಪಂಜಿ ಎಂಚ ಬಾಡ್ತೀನಿ ಯಾರು ಪಂಜಿ ಬರ್ಪುಣ್ಗೆ ಕಂಡೋಗು ಪಂಜಿ ಬರ್ಪುಣ್ಗೆ ಬುಲೆ ತಿನ್ರೆ ಅವೇ ನಾವು ಅಕ್ಕಲೆ ಉಂತದ್ ಬಲ್ಪ ಅವ್ರಿಗೆ ಓಲಾ ಕಂಡದ ಬಲ್ದೀತು ಕುಲ್ದು ಪಾಡ್ಗರ ಅವು ಪಂಜಿ ಗೊತ್ತಾಗ್ತದೆ ಇತ್ತೆ ಪಂಜ ಅವು ಆಸೆನೆ ದಿನಾಲ ಬರ್ಪುಂಡು ಒಂಜಿ ದಿನ ಪಾಡ್ದಿನ ಉಂತಾಡು ಬೊಕ ಪಂಜಿ ಗೊತ್ತಾಪುಂಡು ನಟ ನನ್ನ ಪಾಡು ಜೇರಿನ್ ಬೊಕ ಪಂಜಿ ಬರ್ಪುಚ್ಚಿ ಅವು ಗೊತ್ತಂಡ ಅವು ಬೇಲೆ ಆರೋಗ್ಲಾರ್ನ ಬುಡಿದಿಗ್ಲ ಮಲ್ಪರ ಅಪ್ಪಜ ಅಲ್ಲಿ ಎಂಡೇನ ಮಾತೇರ್ನಿ ಈಡೆಂಚಿನೆ ಪಾತೇರ್ನು ಅದೇನ ಮಾತೇರ್ನಿ ಯಾನ್ ಮೆರಡು ಪಾತೇರ್ನಿ ಏನಂತ ತೂದಿನ ಮಾತೇರ್ನಿ ಇಂದ ಅದೇನ್ ಕಡಪುಡ್ಲ ಇಜ್ರ ಯಾನ್ ತೋಟದಿದ್ ಕೆರ್ಪ ಇತ್ತೆ ಎಂಚಿನ ಪಾತೇರ್ನ ಅರೆ ಕಡ್ದಿಂಚಿ ಸಾರಿ ಅಂಡನೆ ಬೇ ಪೂರಗುಲ ಪುಗರಂದು ಲೇರು ಕುಡ ಈ ಪುಗರ್ನ ಅಗತ್ಯ ಹೆಚ್ಚಿ ಜನಕುಲೇನ್ ವೇರೊಂದು ಸಟಿಂಗ್ ಮಲ್ತು ಕುಳ್ಳಾದಿನಿಂದು ಅಣ್ಣ ದಮ್ಮ ಈ ಅರ್ನೊಟ್ಟು ಒಂಜಿ ಬೈದಾರ ಮರ್ಯಾದಿನ ಮುಲ್ತು ಪೋಯಿ ಲೈಟ್ ಆಪು ನಿನ್ನ ಅನ್ಕೋಣ ಆಂಬುಲೆನ್ಸ್ ಬರ್ತೀನಿ ಹೊರ ಪೋಡೊಂದು ಲೈಟ್ ಹಲೋ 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 ನಮಸ್ಕಾರ ಏರನ್ನಂದು ನಮಸ್ಕಾರ ಒಂದು ಬೈಕಂಪಾಡಿ ಹಿಡಿದು ದೇವದಾಸ್ ಪಾತ್ಯಾರ್ನು ನಮಸ್ಕಾರ ದೇವದಾಸರೆ ಪನ್ನೆ ಪಾಂಡಣ್ಣ ಎಂಚಿಲ್ಲರ ಯಾನ್ ಸೌಖ್ಯ ದೇವದಾಸರೆ ಯಾನೊಂಜಿ ಬಾರಿ ಸಮಸ್ಯೆ ಇಡಲ್ಲ ದೇವದಾಸರೆ ಸಮಸ್ಯೆ ಗೊತ್ತಾಪುಂಡು ಒಂದು ಪೂರ ಇಲ್ಲದಲ್ಲ ಸಮಸ್ಯೆನೆ ಅಂದು ಏನ ಬುಡದಿಗೆ ಅರ್ಧಂಚೂರು ಪಾತಾರಿಲ್ಲ ಪನ್ನೆ ಬಂದ್ಲೆ ಇದು ಇತ್ತೆ ಈ ಲಾಕ್ಡೌನ್ ದ ಸಾಯ ಮಾಡು ಪೂರ ಇರ್ಲ ಇಲ್ಲಾಡು ಕುಲ್ಲೋಡು ಅಂತ ಪನ್ಪೇರು ಇದು ಇರ್ನ ಕಂಡನೇನ ಬೇಲೆ ಪೋಟ್ ಪನ್ಪರತ್ತ ಪಂಜೆ ದಾದೆ ಒಂದು ಅವಸ್ಥೆ ಯಾನ್ ಬಂಜಿನಾಲ್ ನಾನೇನ ಬಾಲೆನ್ ತಾಂಗ್ ಕೊಡ್ಚ ಮೇರೆ ಇಲ್ಲಾಡ್ಕುಂಡ ಎಂಕಲೇಗ್ ಸಂಬಳ ಪುರ ಓಡ್ಚ ಕಾಸ ಓಡ್ಚ ಮೇರೆ ಬಾಲೆದ ಅಮ್ಮೇರೆ ಬೇಲೆ ಬೋದು ಕೊರೋನಾ ಬತ್ತದ ಬಾಲೆ ಅಮ್ಮೇರೆ ಪೋಯಿರುಂದ ಬಾಲೆನೇ ಇರ್ತಾಂಗು ಜಾಗ್ರತೆ ಮಲ್ಪೊಡಿಯೇ ಈತ ಜಾಗ್ರತೆ ಮಲ್ಪೊಡು ಮಾಸ್ಕ್ ಪಾಡೋಡು ಗ್ಲೌಸ್ ಪಾಡೋಡು
ಏತ್ ಜಾಗ್ರತೆ ಮಲ್ತಿನಲ್ಲ ಇತ್ತೆ ಇನ್ ಸಮಸ್ಯೆ ಮಲ್ಲ ಸಮಸ್ಯೆ ಉಂಡತ್ತೆ ಒಂತೆ ಜಾಗ್ರತೆ ಒಂತೆ ಸಮಯ ಕುಲ್ಲಾಡಿ ಇಲ್ಲಡಾರು ಇರ್ಲು ಒಂತೆ ಅಡ್ಜಸ್ಟ್ ಮಲ್ತಂದ್ ಬೋಲೆ ಬಕ್ಕ ನಮ್ಮ ಮೇರುಲ್ಲ ಇರುತ್ತೆ ಮುರ್ಗೇಸೇರು ನಮ್ಮ ಚೀನಾದ ಅಡೆಗೆ ಲಡಕ್ ಕಡಪುರ ದಾರೊಂಜಿ ನೂದು ತೋಟೆ ಪದಂಬೋದು ಅಲ್ಪ ದಾಲಾರ್ನ ತೋಟೆ ಬಿಡುತ್ತಿರ ನಂಕ ದಾಲ ಅಂತ ಉಪಕಾರವಾದ ನಾನು ಯಾನೊಂಜಿ ಪನೊಂಬೆ ಒಂತುಲೆ ಪಲ್ಲೆ ಚೀನೋ ಬೋರ್ಡ್ಗೆ ಕರೆಕ್ಟ್ ಅರ್ಥ ಆಗ್ಬಿಡು ಈರ್ ಪಾಕಿಸ್ತಾನ ಬೋರ್ಡ್ಗೆ ಅರ್ಥ ಒಡೆ ಬೋಡು ಚೀನಾ ಲಡಕ್ ನಾವು ಪಂಡಕ್ಕೆ ಉಂಡೆ ಒಡೆ ಬೋಡು ಚೀನು ಅವಳು ಪೋದು ಈರ್ ರಡ್ಡಿಂಚ ಬಟಾಟೆ ದೀದ್ ಬರೋಡಿಗೆ ಇತ್ತೆ ಗುಂತುಲೆ ಎಂಕ್ ಒಂದು ಚೀನಡು ತೋಟ ದೀಪನ ಕಾಂಟ್ರಾಕ್ಟ್ ತುಂಬುಲ ತಿಕ್ಕತೀನಿ ಇತ್ತ ಮುಲ್ಪ ನಗೆಂಕುಲ್ ತೋಟ ದೀದ್ ಮಿತ್ತು ಬರ್ರೆಚ್ಚಿ ತಿರ್ತಿಡ್ದು ಅಗಲ್ ಸಿಗ್ನಲ್ ಅಂಚಿಡ್ದು ತೆಂಗ್ ಸಿಗ್ನಲ್ ಕೊರ್ಪೇರು ಕನ್ನಡ ತೋಟ ತೀತಿ ತಿತ್ತು ಬರ್ತದೆ ಬತ್ತಿ ಮಿತ್ತಿಡ್ ದೀದ್ ತೂಕೊರ್ದು ಅಂಚಿದಾಯ ಸಿಗ್ನಲ್ ಕೊರ್ಪೆ ಇಂಚನ್ಪೆ ಅವನು ಈ ಮೂಲು ಅಂಚೆ ಸಿಗ್ನಲ್ ಕೊರ್ರೆ ತೂಕೊರ್ಪ ಚೀನಾ ಬೋರಜಿ ಸಮಸ್ಯೆ ಚೀನಾಗ ತೂಕೊರ್ದು ಮಿತ್ತು ಬರೋದು ತುಂಬಿ ಆ ಇಂಚನ್ನಿ ಆಗಲ್ಲ ಕಣ್ಣು ಕಿഞ്ഞತಿ ಯಾನ ಕಣ್ಣು ಒತ್ತುದಿರನ್ ತೂಕೊರ್ದು ಬಿಡಿ ರಡ್ಮು ಜೀನದ ಜನ ಕಲ್ಯಾಣ ಅಲ್ತು ಬೊಕ ಎಂಕುಲ್ ಪೀರ ಬತ್ತೀನಿ ಆಗಲ್ಲ ಕಣ್ಣು ಮುಚ್ಚಿದ ನಾವು ಓಪನ್ ನಿಂಗೆ ಗೊತ್ತಾ ಐಟೊಂಚೂರು ನಾಳೆ ಚೀನದ ಆನೆ ಪೋತೀರು ಆನೆ ಪೋತಿರತ್ತೆ ಇವು ಸತ್ಯ ಪನ್ಪೆ ತೋಟೆಡ್ ಪೋತಿ ನಾವು ಕಾಣತೆ ಅತಿ ಒಂಜಿ ಗಂಟೆ ಉಂಡದೆ ಕರೆಕ್ಟ್ ಪರಿಹಾರ ತಿಗಿ ನಿರ್ಣಯಕ್ಕೆ ಮಾತ್ರ ನನ್ನ ಕಡೆಕ್ಕೆ ನಂಜಿ ನರ ಪತ್ಯ ಎಂಚ ಪಾತ ಎರಡು ಪರಿಹಾರ ಇರೇ ಮಾತ್ರ ತಿಗಿನಿ ಮಾರ ಎಂಕಲ್ ರಾಜಿ ಎಂಕಲ್ ರಾಜಿ ಕರೆಕ್ಟ್ ಅರ್ಥ ಒಂಜಿ ಖುಷಿ ಅನ್ನದೆ ನಿಗಲ್ನ ಇಂಚೆನೆ ಸಹಕಾರ ಒಪ್ಪಡು ಇಂಚೆನೆ ಬೆರಿಪಟ್ಟದ ಪ್ರೋತ್ಸಾಹ ಮಾಡ್ತಂದುಪ್ಪಲೆ ಉದೇ ನೆಕ್ಕಲ್ ಮುಂದುವರ್ಪ ನೆಕ್ಕಲ್ನ ಫ್ಯಾಮಿಲಿ ಅಲಕ್ಕ ಪೋಂಡಲ ಮೇಲೆ ಇನ್ನೇ ಮುಂದುವರ್ಪ ನಿಕಲ್ನ ಸಹಕಾರ ನಿಕಲ್ ಒಂಜಿ ಈ ಲಾಕ್ಡೌನ್ ದ ಟೈಮ್ ನಿಕಲ್ನ ಒಂಜೊಂದು ಪ್ರೋಗ್ರಾಮ್ ಮಲ್ತದ್ದು ಬಾರಿ ಎಂಕ್ಲೆಗೆ ಸಂತೋಷ ಕೊರ್ಪಾರ ಮನಸ್ಸಿಗೆ ಪೂರ ನಿಕಲೆಗ್ಲ ದೇವರನ್ನ ಆಶೀರ್ವಾದ ಒಪ್ಪಡು ನೆರ್ಂಡಲ್ಲ ಪಾತಿರು ಜೇರಿ ನೆರ್ಂಡಲ್ಲ ಪಾತಿರು ಜೇರಿ ಮನುಷ್ಯಗೆ ಎಂಚಂದು ಅರ್ಥ ಮಲ್ಪೋನಲ್ಲಿ ತುಂಬಾ ಖುಷಿಯಾಡು ದಾದ ಬಾನೋಡು ಬನ್ನಿ ಆಯ್ತಾ ಮೀನ್ ಹೈಲೈಟ್ಸ್ ಬನ್ನಿಂಗ್ ಹೈಲೈಟ್ಸ್ ಒಂತ ಜಾಗೃತೆ ಮಲ್ಪೋಡ್ಗೆ ಪೋನಗ ಬರ ಕೈಕ್ ಗ್ಲೌಸ್ ಪಾಡಂ ಪೋಡ್ಗೆ ಏನೇ ಕೈಕ್ ಗ್ಲೌಸ್ ಪಾಡಂ ಪೋಡ್ ಹಂಗಿದ್ದೆ ಮಾರ ಬ್ಲೌಸ್ ಮಾಡ್ರ ಬ್ಲೌಸ್ ಮಾಡ್ನು ಕೈಕ್ ಹೆಲ್ಮೆಟ್ ಮಾಡೋಡು ಹೆಲ್ಮೆಟ್ ಓ ಗ್ಲೌಸ್ ಓಕೆ ಇಟ್ಸ್ ಎ ಸಿಂಪಲ್ ಥಿಂಗ್ ಬಂಜಿದುಲ ಇದಾದರ ಪೇಂಟ್ ಲೆಕ್ಕ ಪುಡಿ ಅವು ಬಾಲೆ ಸ್ಯಾನಿಟೈಸರ್ ದಿಕ್ಕು ಬಲ ಮರ್ಲೆ ಸಾವ್ ಪಿಂಟ್ ಅವನು ಇಂದ ನಿನ್ನ ಪರಮ ನೀ ಮೂಲ ಕುಲ್ಲಾಡುತ್ತನ ಇಲ್ಲ ಒಂದು ಜೇದೊಲೆ ನಿನಗೆ ಈ ದೀಪಿತಿನ ಸಾವ್ ನಿನ್ನ ಮರ್ಲಗ ಮಾರೆ ಮೂಲ ಬೋಡುತ್ತನ ಇನ್ನ ಐತಾರ ಕೊಟ್ಟ ಜೇದೊಲೆ ತಪಕರ್ತಾನೆ ಮೂಲ ಬತ್ತ ನಿನ್ನ ಕರ್ಮ ಬೋಡುತ್ತನ ಏನೇನ್ ಬಿನಿ ಅದು ಮಾರೆ ಪಿಂಟ್ ಅವನಿಗೆ ಉಲಾಯ್ಡು ಜೇದೊಲಿ ಬಂದ್ಯಾನ್ ನಾನೇ ಜಪ್ಪು ಮಾರ ಹೋಪನ ಚರ್ಚೆ ಸೈಪನ ನಾನ ಗುಡಿನ ಪೀಂಟ ಅವನು ಯಾ ಬಂತು ಜನ ಬಾಲ ಬೀಡಿ ಕಟ್ಟೊಂದು ಪೀಂಟ ಒಂದ್ಸಾರ ಬೀಡಿ ಅನ್ನ ಬನ್ ಆಗ ಬನ್ಕ ಫೋನ್ ಮಲ್ಪುಗ ಈ ಒಂಜಿ ಪೋದಲ್ ಬ್ರಾಂಚ್ ಕೊಡ್ದು ಬರೋಡು ಒಂದ್ಸಾರ ಬೀಡಿ ಏನನ್ ಪುಗರ್ನ ಗತ್ತಿಜ್ಜಿ ಎಡೆ ನಡಪುಡ್ತೇನೆ ಗೊತ್ತು ನಿಮ್ಗೆ ಮಾರೆ ಆಡ್ ವೀಕ್ಷಕರ ಮಸ್ತ್ ಜನ ಫೋನ್ ಮಾಡ್ತಾರೆ ಈ ಸಂಸಾರವನ್ನು ಸರಿ ಮಲ್ಪೋಡು ಬಂದ್ಪಿ ನಿಂಚಿತನೆ ಎನ್ನೊಂಜಿ ಕಾರ್ಯಕ್ರಮ ನೀನು ನಡಪಡ್ದು ಕೊಡ್ತೆ ಆ ನೀವು ಫೋನ್ ಮಾಡ್ತಾರೆ ಬೇಜಾರು ಮಣ್ಣ ಉರಿ ಪಾತಿ ಇರ್ತಿದ್ದೆ ಐಟ್ ಒಂಜಿ 2-3 ಜನ ಪಾತಿರಿ ಖುಷಿ ಆಂಡ್ ಯಾನಕ್ಕೆ ಒಂಜಿ ಪಿರ ಪಾತಿರಲ್ಲ ಬಂಡೆ ಒಂಜನ ಗೋಲ್ಮಾಲ್ ಮಲ್ಪುನ ಜನ ಒಂಜಿ ಪಾತಿರ್ನ ಲಗಡಿಪ್ ಮಲ್ದೆ ಅಂಚೆ ಮಲ್ಪೊಡ್ಚಿ ವೀಕ್ಷಕರ ಅಂಚೆ ಮಲ್ಪೊಡ್ಚಿ ತುಳುನಾಡದಿಂಚ ಬೆಂತಿನಗಲ ಲಗಡಿಪ್ ಮಲ್ತದ ದೊಡ್ಡ ಹಾಲ್ ಮಲ್ಪೊಡ್ಚಿ ಅಂಡ ಕಂಡನೆ ಬುಡದಿ ಮೊಗಲೇನ್ ಸರಿ ಮಲ್ಪರೆ ನನ್ನೆಲ್ಲ ಪ್ರಯತ್ನ ಮಲ್ತೊಂದುಪ್ಪೆ ನಿಗುಲು ಇಲ್ಲಡಿತ್ತಿನ ಬುಲು ಕಂಡನೆ ಬೆನ್ಪುಜರಿ ಇತ್ತೆ ಇಲ್ಲಡು ಕುಲ್ದಿರಂದು ಕಂಡನಗದಾಲ ಟೆನ್ಷನ್ ಮಲ್ಪೊಡ್ಚಿ ಉಪದ್ರ ಕೊರಡ್ಚಿ ಕಂಡನನ್ನು ಪೊರ್ಲುಡ್ದುಲಿ ಆರೋಗ್ಯ ಇತ್ತನಂದ ಅಂಡ ನನ್ನ ದುಂಬುಗು ಏತ್ಲ ಬೆನುಲಿ ಏತ್ಲ ಗಮ್ಮತ್ ಮಲ್ಪೊಲಿ ಆರೋಗ್ಯ ನಂಗೆ ಮುಖ್ಯ ಕಂಡನೆ ಬಿಡದಿ ಅನ್ಯೋನ್ಯತೆ ಉಪ್ಪುಲೆ ನನ್ನ ದುಂಬುಗಳ ತೆಲ್ತೊಂದೆ ಉಪ್ಪುಲೆ ನಮಸ್ಕಾರ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.